ನಮಸ್ಕಾರ ವೀಕ್ಷಕರೇ, ಕರೆಂಟ್ ಅಫೇರ್ಗೆ ಸ್ವಾಗತ. ಕನ್ನಡ ಭಾಷೆಯನ್ನು ಉಳಿಸುವ ನಿಟ್ಟಿನಲ್ಲಿ ಅಥವಾ ಕನ್ನಡ ಭಾಷೆಯನ್ನು ಬೆಳೆಸುವ ನಿಟ್ಟಿನಲ್ಲಿ ಸಚಿವರಾದಂತಹ ಕೇಂದ್ರ ಸಚಿವರಾದಂತಹ ಡಿ.ವಿ. ಸದಾನಂದಗೌಡ ಅವರು ತುಳುನಾಡಿನಲ್ಲಿ ಹುಟ್ಟಿ ತುಳುನಾಡಿನ ಸಂಸ್ಕೃತಿಯನ್ನು ಮರೆಸಬೇಕಾದವರು ತುಳು ಭಾಷೆಯನ್ನು ಇನ್ನೇನು ಮರೆತ್ರೇನು ಅನ್ನುವಂತಹ ದೃಷ್ಟಿಯಿಂದ ಈ ಕಾರ್ಯಕ್ರಮವನ್ನು ನಡೆಸ್ತಾ ಇದ್ದೇವೆ. ವಿಶೇಷ ಕಾರ್ಯಕ್ರಮದ ಅಂಶವಾಗಿ ತುಳುನಾಡನ್ನು ಮರೆತರೆ ಕೇಂದ್ರ ಸಚಿವರು ಅನ್ನುವಂತಹ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ತುಳುನಾಡಿನ ಎಲ್ಲ ತುಳುವರ ಪರವಾಗಿ ನಮ್ಮ ಜೊತೆ ಕಾರ್ಯಕ್ರಮವನ್ನು ಹಂಚಿಕೊಳ್ತಾ ಇದ್ದಾರೆ. ಜೈ ತುಳುನಾಡು ಇದರ ಅಧ್ಯಕ್ಷರಾದಂತಹ ಅಶ್ವಥ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಸರ್, ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಹಾಗೆ ನಮ್ಮ ಕಾರ್ಯಕ್ರಮದ ಜೊತೆ ಇನ್ನೋರ್ವ ಅತಿಥಿಯಾಗಿ ನಮ್ಮ ತುಳುನಾಡು ಟ್ರಸ್ಟ್ನ ಸ್ಥಾಪನಾಧ್ಯಕ್ಷರಾದಂತಹ GVS ಉಳ್ಳಾಲ್ ಸರ್, ತಮಗೂ ಕೂಡ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇವತ್ತು ತುಳುನಾಡಿನ ಒಂದು ಭಾಷೆಯ ಬಗ್ಗೆ ನಾವು ಮಾತಾಡ್ತಾ ಇದ್ದೇವೆ. ತುಳುನಾಡಿನ ಭಾಷೆ ಅವನತಿ ಹಂತಕ್ಕೆ ಹೋಗ್ತಾ ಇದೆ ಅನ್ನುವಂಥ ಚಿಂತನೆ ನಮ್ಮ ಮೇಲೆ ಮೂಡ್ತಾ ಇದೆ. ಯಾಕಪ್ಪ ಅಂತ ಹೇಳಿದರೆ, ಕೇಂದ್ರ ಸಚಿವರಾದಂಥವರು ನಮ್ಮ ತುಳುನಾಡಿನವರೇ, ಆದರೆ ಅವರೇ ಈಗ ತುಳು ಭಾಷೆಯನ್ನು ಮರೆಯುವಂಥ ನೆಟ್ಟಿಗೆ ಬಂದಿದ್ದಾರೆ. ಹಾಗಾಗಿ ಈ ಕಾರ್ಯಕ್ರಮವನ್ನು ತುಳುನಾಡಿಗೋಸ್ಕರ ಡೆಡಿಕೇಟ್ ಮಾಡ್ತಾ ಇದ್ದೇವೆ. ಅಂಚಾದ ತುಳುಟು ಪಾತೆರ್ಗ ತುಳುಟು ನಮ್ಮ ಕಾರ್ಯಕ್ರಮವನ್ನು ಶುರು ಮಲ್ಪಗ ಬನ್ನೊಂದು ಸರ್ ಶುರುಕದು ನಮ್ಮ ತುಳುನಾಡು ಟ್ರಸ್ಟ್ದ ಸ್ಥಾಪನಾಧ್ಯಕ್ಷರ ಏನಂಚಿನ GVS ಉಳ್ಳಾಲು ಮೆರಡ ಇರೇಗಿತ್ತ ನಮ್ಮ ತುಳುನಾಡದ ಕೇಂದ್ರ ಸಚಿವರಾಯನಾರು ಸದಾನಂದಗೌಡರ ಅರೆ ನಮ್ಮ ತುಳುನಾಡದೇ ಪುಟ್ಟುಡುಬ್ಲ ಏನಾರು ಮುಲ್ಪರ್ದೆ ಅರೇನು ಕೇಂದ್ರ ಸಚಿವರಾದ ನಮ್ಮ ಆಯ್ಕೆ ಮಲ್ತು ಕಡಪುಡ್ದ ಆಂಡ ಇನಿತ್ತ ದಿನಕ್ಕೆ ಅರ್ನ ಒಂಜಿ ವೈಯಕ್ತಿಕವಾದ ದಾನ ಗೊತ್ತಿಜ್ಜಿ ಅಂಡ ಒಂಜಿ ಕರ್ನಾಟಕ ರಾಜ್ಯದ ಪೋದಾನಾಗ ಮಾತಲ್ಲುಂಡು ಅವಳು ನಮ್ಮ ಕರ್ನಾಟಕದ ತುಳು ಭಾಷೆಲುಂಡು, ಕನ್ನಡಲುಂಡು, ಮಾತ ಭಾಷೆದಕ್ಕೆಲ್ಲ ಒಳ್ಳೆರು ಅಂಡ ಕನ್ನಡ ಭಾಷೆನ ತಿರ್ತು ಬತ್ತರಗೋಸ್ಕರ ನಮ್ಮ ತುಳು ಭಾಷೆನ ತಿರ್ತದೀಯರಾ ಐಕೋಸ್ಕರವಾದ ಮೂಲು ಎತೋ ಭಾಷೆಗಳುಂಡು ಅವಕ್ಕೆ ಮಾತ ಐತನೇ ನಂಚಿನ ವರ್ಷದ ಇತಿಹಾಸ ಉಂಡು ಬಂದಿರು ನಮ್ಮ ಸಚಿವರು ಅಂಡ ನಮ್ಮ ತುಳು ಭಾಷೆಗೆ ಇತಿಹಾಸ ಇಜ್ಜಿ ಪಾನೊಂದುಲ್ಲೇರಾ ಉಂಬೆರ್ನ ಕಾಲ ಒಂಜಿ ಏತೋ ವರ್ಷದ್ದು ದುಂಬದಾದು ಅಂಡ ಅರ್ನೆಡ್ದಲ ದುಂಬದ ಕಾಲದಕ್ಕಲ್ಲಿ ಇತ್ತೇರು ನಮ್ಮ ತುಳುವರಾದು ಅಂಡ ಅರೆ ಇತಿಹಾಸ ಮರತ್ತೇರು ನಮ್ಮ ಕೇಂದ್ರ ಸಚಿವರು ನೇತ ಬಗೆಡ್ದಾದ ಪನ್ಪರೇರು ಸದಾನಂದಗೌಡನ ವಿಷಯ ಪನ್ಪುಣದಂಡ ಆರು ನಮ್ಮ ಅಚ್ಚ ತುಳುತಾರ ಅಂದಂದು ಅರೆಗೆ ತುಳು ಪಾತೆಲ್ಲ ಅವ್ರ ಪ್ರತಿಯೊಂಜಿಲ ಗೊತ್ತುಂಡು ಪ್ರತಿಯೊಂಜಿ ಗೊತ್ತುಂಡು ಅವು ಇತ್ತು ದಾಯಗೋಸ್ಕರ ಈ ತರದ ಸ್ಟೇಟ್ಮೆಂಟ್ ಕೊರಪೇರು ಪಂಡ ಒಂದು ಒಂಜಿ ರಾಜಕೀಯ ದೃಷ್ಟಿ ಇರತ್ತಂದ ಬೇತ ಹೂ ದೃಷ್ಟಿ ಇಲ್ಲತ್ತು ದಯಪಂಡ ಆ ತುಳುಕು ದಾದ ಮಾತ ಉಂಡು ಇಂಚಿನ ತುಳುನಾಡ್ದಾಗಲೇ ಪ್ರತಿವರೆಗೂ ಗೊತ್ತು ದಯಪಂಡ ಆರ್ನ ಹಿರಿಯಕುಲ ಆದಪ್ಪು ಪ್ರತಿ ಒಳ್ಳೆ ತುಳುವೇರು ದಯಪಂಡ ಆರ ಪಿದೇದವರು ಆತು ಆನ ದಾಯದ ಇಂಚಿನ ಒಂಜಿ ಸ್ಟೇಟ್ಮೆಂಟ್ ಆರ್ ದಾಯ ಕುರಿ ಇರದೆ ಇಕ್ಲೆಗಳು ಗೊತ್ತಾವ್ ದಯಪಂಡ ಯಾನ್ ಫಸ್ಟ್ ಆಫ್ ಆಲ್ ಒಂಜಿ ಒಂಜಿ ವಿಷಯ ಪನ್ಪೆ ತುಳು ಲಿಪಿತ ವಿಷಯ ಆರು ಕೆಲವು ವಿಷಯ ಬಂಡೇರು ಎಂಕಲ ಪಂಡ ನಮ್ಮ ತುಳುನಾಡು ಟ್ರಸ್ಟ್ ಪಂಪ ಒಂಜಿ ಸಂಸ್ಥೆ ಉಪ್ಪುನೇ ತುಳು ಲಿಪಿ ಕಲ್ಪೆರಗೋಸ್ಕರ ತುಳು ಲಿಪಿತ ಒಂಜಿ ಬುಲಚ್ಚೆಲಗಿಂದೆ ಪುಟ್ಟಿನಂಚಿದ ಒಂಜಿ ಸಂಸ್ಥೆ ಅಂದು 2010ನೇ ಇಸವಿಡು ಈ ಸಂಸ್ಥೆ ಸ್ಥಾಪನೆ ಮಂತ ನೆಟ್ಟಿ ಎಂಕಲ ಒಂಜಿ ಸಂಸ್ಥೆ ಸ್ಥಾಪನೆ ಆಯ್ನದ ಬೊಕ್ಕ ತುಳು ಭಾಷೆಗೆ ಒಂಥರ ಜೀವ ಬತ್ತೆ ಲೆಕ್ಕ ಅದನ್ನ ದಯವಿಟ್ಟು ವೆಂಕಟರಾಜ ಪುಂಚತೆ ನಮ್ಮ ತುಳು ಭಾಷೆಗೆ ಲಿಪಿ ಉಂಡು ಪಂಪಣೆ ದುಂಬಿಗೆ ನಾಡ್ದು ಪತ್ತು ಕೊಡ್ತಿತ್ತೇರು ಆ ಒಂಜಿ ಇಂದೇನು ಎಂಕಲು ಒರಿಪೋಡು ತುಳು ಭಾಷೆ ಪಂಡ ನಮ್ಮ ಆತಿಂದು ಅತ್ತು ಅವು ದಯಪಂಡ ತುಳು ಭಾಷೆ ಪನ್ಪುಣವು ನಮ್ಮ ಪಂಚ ದ್ರಾವಿಡ ಭಾಷೆಯಲ್ಲಿ ಮೂಲ ದ್ರಾವಿಡ ಭಾಷೆ ಫಸ್ಟ್ ಸುರುಕಾದ ಒಂಜಿ ಪಿದೈವತ್ತಿನ ಭಾಷೆ ಪಂಡ ತುಳು ನಮ್ಮ ತುಳು ಭಾಷೆ ಪ್ರಥಮ ಐದು ಬೊಕ್ಕ ತಮಿಳು ಎಂಚಿತ್ತಿ ಭಾಷೆಗೆ ಒಂಜಿ ಲಿಪಿದ ದುಂಬುಡೇ ಉಂಡು ಪೆರಿಯಕಳು ದುಂಬುಡೇ ಮಂತದ್ದು ನಮ್ಮ ತುಳು ಭಾಷೆಗೆ ಒಂಜಿ ಲಿಪಿ ಮಂತ ಇತ್ತೇರು ಅಡ ಅವು ದಾಯಗೆ ಮರೆಗೆ ಪೂಂಡು ಪಂಡ ಕನ್ನಡ ರಾಜ್ಯರ್ನ ನಮ್ಮ ತುಳುನಾಡು ನಾಲ್ವಿಕೆ ಮಂತಿನಿ ಕನ್ನಡ ರಾಜ್ಯರ್ನ ಅಂದೇಟು ಹಿತಿ ಅಂದೇಟು ಪೋದಿತ್ತೀನಿ ಅದು ಐತ ವಿಷಯ ನೆಕ್ಸ್ಟ್ ಪಾತಿರ್ಗ ಅಡ ಇತ್ತ ಸದಾನಂದಗೌಡನ ವಿಷಯ ದಯ ಪಾತಿರ್ವೇನೆ ದಯಪಂಡ ಹರೆಗೆ ಯಾನು ಈ ತುಳು ಲಿಪಿ ಉಂಡು ಪನ್ಪುಣೆ ಕಾರ್ಯಕ್ಕೆ ಸ್ಪಷ್ಟವಾದರೆ ಗೊತ್ತುಂಡು ದಯಪಂಡ ಆರು ಮುಖ್ಯಮಂತ್ರಿ ಆದ ಕರ್ನಾಟಕದ ಮುಖ್ಯಮಂತ್ರಿ ಅಧಿಕಾರದ ತೊನ್ನಾಗ ಮುಂದ್ವೇ ತುಳು ಭಾಷೆದ ತುಳು ಲಿಪಿತ ಪುಸ್ತಕ ಅನ್ಕೊಳೋದು ಮುಂದ್ವೇ ಕುಡ್ಲದ ಆರ್ನ ಕೊಳಸು ಹಾಸ್ಪಿಟಲ್ದ ಬಿರೋದ ಇಲ್ಲಡು ಮುಂದ್ವೇ ತುಳು ಭಾಷೆದ ಅಕ್ಷರದ ಲಿಪಿತ ಪುಸ್ತಕವನ್ನು ಕೊಡ್ತೇನೆ ಕೊಡ್ದು ಅರೆಗೆ ದಾದ ಮನವಿ ಮಂತದೆ ಪಂಡ ಈ ತುಳು ಭಾಷೆದ ಲಿಪಿತ ಪುಸ್ತಕಡಿ ಇದೇನೆಂಕಲು ಸಾರ್ವತ್ರಿಕವಾದ ಕಲ್ಪ ಒಂದಿಲ್ಲ ಶಾಲೆ ಜೋಕುಲಿಗೆ ಉಚಿತವಾದ ಕೊರೋಡು ಪನ್ಪನ ಉದ್ದೇಶ ಸರ್ಕಾರದ ಎಂಕಲಿಗೆ ಅನುದಾನ ದೆಪ್ಪದು ಕೋರಲೆ ಸರ್ಕಾರದ ಅಥವಾ ಸರ್ಕಾರದ ಮುಖೇನಡಿಗಳು ಪ್ರತಿ ಶಾಲೆಗಳಿಗೆ ಜೋಕುಲಿಗೆ ಕಲ್ಪಾಯರ ಕೋರ್ಲೆ ಬಂದು ಕೇಂದಿತ್ತ ಕೆಂದು ಯಾನ್ ಇದನ್ನು ಕೊಡ್ತೆ 6 ಪೋತೇರು ಒಂದು ಫಸ್ಟ್ ಆರ್ ಮುಖ್ಯಮಂತ್ರಿ ಐದು ಬೊಕ್ಕ ಸೆಕೆಂಡ್ ಬಿಜೆಪಿ ಗವರ್ಮೆಂಟ್ ಉಪ್ಪುನಗನೆ 6ನ ಅಧಿಕಾರ ಬೋದು ಜಗದೀಶ್ ಶೆಟ್ಟರ್ ಬತ್ತು ಪುನಃ ಟೈಮ್ ಬೆಳಗಾವಿ ಅಧಿವೇಶನ ಆವಂದಿರ್ತೀನಿ
ಬೆಳಗಾವಿ ಅಧಿವೇಶನ ಅಂದ್ಕೊಂಡು ಯಾನ ಅಡೆಗೆ ಹೋದು ಯೂಟಿಕಾದಾರ್ ಇರ್ತೀರ ಅವಳು ಶೋಭಾ ಕರಂದ್ಲಾಜ್ ಇರ್ತೀರಿ CT ರವಿ ಇರ್ತೀರಿ ಬೊಕ್ಕ ನಮ್ಮ DV ಸದಾನಂದಗೌಡರು ಇರ್ತೀರಿ ಕೊಳ್ಳ ಪಾತ ಇರ್ನಾಗ ಇಂಚಿಂಚಿನ ಒಂಜಿ ಕೆಲಸ ಮಂತೊಂದುಲ್ಲ ಇಂಚಿಂಚಿನ ಒಂದು ಪುಸ್ತಕ ಮಂತೊಂದು ಶಾಲೆ ಜೋಕ್ಲೆ ಪಟ್ಟೊಟ್ಟಿಗೆ ಸರ್ಕಾರದ ವತಿರ್ದೆ ಕೊರಲೆ ಪಂಡ ಎಂಕ್ಲೆಗೆ ಸರ್ಕಾರದ ವತಿರ್ದೆ ಒಂಜಿ ಕಲ್ಪವಣಸಿದ ವ್ಯವಸ್ಥೆ ನಮ್ಮ ತುಳುನಾಡು ಒಂಜಿ ಮನ್ಪುಗ ಬಣ್ಣಗ ಸರಿ ಎಂಕ್ಲೆಗಿತ್ತು ಒಂಜಿ ಮನ್ಪುಗ ಎಂಕಲೊಂದು ಪ್ರಯತ್ನ ಬರ್ಪ ಎಂಕ್ಲೆಗೆ ಇತ್ತೆ ಒಂಜಿ ನೂತನ ಪುಸ್ತಕ ಕೊರಲೆ ಬಂಡಿರಿ ಯಾವ ನೂತನ ಪುಸ್ತಕ ಇತ್ತೆ ಇದು ಡೆಮೋ ಕಾಪಿ ಬಂಡ ಇಂದಿತ್ತು ಎಂಕ್ಲು ಕಲ್ಪದಿನ ಮುಗಿದೀನಿ ಇದೊಂದು ಜಸ್ಟ್ ನಿಕ್ಲೆ ತೋಜಾರ ಡೆಮೋ ಕಾಪಿ ಪದಂಬೆ ಎಂಡೆ ಇತ್ತೇಜಿ ನಿಕ್ಲು ಪ್ರಿಂಟ್ ಮನ್ಪಾರ ನಿಕ್ಲು 150 1,000 ಪುಸ್ತಕಗಳ ನಿಕ್ಕು ಒಂದು ಇಡೀ ನೆಟ್ ವಿಧಾನಸೌಧ ನಿಕ್ಲ ಪೂರೆರೆಗಳ ಪಟ್ಲೆ ಬಂಡೆ ತುಳು ಭಾಷೆದ ಒಂಜಿ ಇಂದ ತೆರಿಪಾಲಿ ಎಂಕ್ಲೆಗಳ ಖುಷಿ ಬಂಡೆ ಅಂಚ ದೆತ್ತೊಂದು ಪೋತಿನಾರ್ನ ಅಂಚ ಆವ ಪಂದು ಪೋತಿರು ಐದೋಕ ಪೋತಿನಗಲ ಸುದ್ದಿಜಿ ಐದೋಕ ಕೂಡ ಒಂದುವೇ ಶೋಭಾ ಕರಂದ್ಲಾಜೆ BJP ಬುರ್ದು KJPಗೆ ಪೋಯರು ಯಡಿಯೂರಪ್ಪನ ಬಿರೋಡು ಆ ಸಮಯೊಡ್ಲ ಎಂಕುಲು ಬೆರಿಪತ್ತದು ಪಿರ ಯಾನು ಯಾರನ್ನ KJPದ ಆಫೀಸ್ಗೆ ಶೋಭಾ ಕರಂದ್ಲಾಜಿನ ಆಫೀಸ್ಗೆ ಹೋದು ಪಿರ ಒಂದುವೇ ಪುಸ್ತಕ ಪಂಡ ಇದೇ ವಿಷಯ ದಾದಾನ್ನು ಮೇಡಮ್ ಪನ್ನಾಗ ಕೂಡ ಈ ಪುಸ್ತಕ ತೋಜಿ ಬಾರಿ ಇಂದ ಯಾನ ಪ್ರಯತ್ನ ಈರೊಂದು ಸಂಗತಿ ಮಂಪಲಿ ಇತ್ತೆ ಜಯಪ್ರಕಾಶ್ ಹೆಗಡೆ ಒಳ್ಳೆಯರು MP ಆರೆಲ್ಲ ಬೊಕ್ಕ ನಳಿನ್ ಕುಮಾರ್ಲ ಪತ್ತಲಿ ಅಕ್ಕಲ್ನ ಸಂಸದರ ನಿಧಿ ಉಂಡು ಆ ನಿಧಿ ಪಂಡದ ಎತ್ತದ ಅಕ್ಕಲ್ನ ಮನ್ಪಲೆ ಬಂಡೇರು ಅಪ್ಪಗ ಯಾ ಪಂಡೆ ಅವಂಜಿ ಈರೆ ಪಾತೆರ್ದು ಕೊರ್ಲೆ ಐಕೆ ಯಾನ್ ಪಾತೆರ್ನ ಸರಿಯಾ ಪೂಜೆ ಅವು ಇತ್ತೆಂಗೆ ಕೊಂಚೂರು ಅಂಚೆ ಪುರ ಪಂಡ 6ನೇ ದಿನ 6 ಜಾರ ಏರು 6ನ ಬೇಲೆನ 6 ಮುಗಿತೇರು ಅದಕ್ಕೆ ಯಾನ್ ಡೆಮೋಗೊಂಡು ಕಾಪಿನ ಕೂಡ ದೆತ್ತು ಗೋಡ್ರೆದ್ದು 6ನ ಕಬಡ್ದಲ್ಲ ಅದು ಏರು ಪಂಡ ಈರ್ ಕೊರ್ಲೆ ಪುಸ್ತಕ ಕೊರ್ಲೆ ಬಂಡ ಎಂಕ್ಲೆ ಮುಲಾಜಿ ದೇ ಪಂಡ ಎಂಕುಲು ನಿಯತ್ತುಡು ಬೇಲಾಮನೆ ಎಂಕ್ಲೆ ಧರ್ಮದ ಬಿಡಿಸಿ ಎಂಕ್ಲೆಗೆ ಮನ್ಪುಲೆ ನಿಕ್ಲು ಕೊರ್ಪ ಅದು ಯಾಕೆ ನಾವು ಕೊರ್ಲೆ ಡೆಮೋ ಕಾಪಿ ಕೊರ್ಲೆ ಬಂಡ ಕೊರ್ದು ಯಾನ್ ಅಂಚದಿ 90 ಯಾನ್ 19 ಈಗ ನೆಕ್ಸ್ಟ್ ಪ್ರಿಂಟ್ ಮಂಪ ಕೊರ್ಲಿ ಕೊರ್ಪ ಎಂಕ್ಲೆ ನಿಕ್ಲೆ ಒಂಜಾತ್ತು ನಿಕ್ಲೆ 1000 ಪುಸ್ತಕ ಕೊರ್ಪ ಬಂಡೆ ನಿಕ್ಲೆ ಕಲ್ಪಲೆ ಏತಕ್ಕೆ ತೆರಿಪಲ ತೆರಿಪಲೆ ಅವ್ವ ಅಂಡ ರಾಜಕೀಯದಾಗ ಒಂದು ವಿಷಯ ನಮ್ಮ ಪಾತೇರ್ನಾಗ ಐದು ಬೊಕ್ಕ ಕರಿನ ವರ್ಷ ಬದಿಯಾಡ್ಕಡು ವಿಶ್ವ ತುಳು ಬೇರೆ ಆಯನ ಮಂತೇರು ಬದಿಯಾಡ್ಕಡು ಅಡೆ ಎಂದುವೇ ಶೋಭಾ ಕರಂದ್ಲಾಜೆ ಪಿರ ಬತ್ತೀರಿ ಪಿರ ಬತ್ತದ ಅಲ್ಪ ದಾದ ಬಣಂದುಲ್ಲ ಏರ್ಪಂಡ ತುಳು ಭಾಷೆಗೆ ಲಿಪಿ ಉಂಡು ಬರ್ಪಣ ಇಂಕ ಗೊತ್ತೇ ಈಜಿ ಬಂಟಿರು ಎಂಕ್ ಕೆಪ್ತಂಡೆಗೆ ದೀಲೆಗ ಅಂದ್ ಯಾನ ಈತು ಪೂರ ಅದು ಮಂತದಿಲ್ಲ ನಮಕ್ ಒಂಜಿ ಇಂದು ಇಜ್ಜಲ್ಲೆಗ ಮಂತೇರತ ಕೂಡ ಯಾರು ಇಂಜ ಮಂತೆ ಯಾನ್ ಇಮಿಡಿಯೇಟ್ಲಿ ಪೋಯೆ ಕಾರ್ಡ್ ಪುಸ್ತಕ ಇತ್ತು 19 ಯಾನ್ ಬಂಡೆ ಧರ್ಮಪಾಲ ದೇವಡಿಗರ ಪಂಡೆ ಇನ್ನೊಂಜಿ ಪುಸ್ತಕ ಜಾರಿಗೆ ಎತ್ತಲಿ ರಡ್ಡು ಮೂಜಿ ಸರಿಯಾಡ್ ಹಾಕಲಿ ಕುರ್ನಿ ನಲ್ಲ ಗೋಚರ ಬೈಜಿ ಇತ್ತಾನೊಂಜಿ ಗೋಚರ ಬತ್ತು ನೆನೆಪುಡು ಉಪ್ಪುಣ ಅಂದು ಪಂಡು ಕೊರಿಯ ಅದಕ್ಕೆ ದಾದಾತ್ನ ಗೊತ್ತಿಜಿ ಕೋಡದ ಸ್ಟೇಟ್ಮೆಂಟ್ ಪತ್ರಿಕೆ ಹಿಡಿದು DV ಸದಾನಂದಗೌಡರು ಪಣದಲ್ಲೇರು ತುಳು ಭಾಷೆಗೆ ಕೆಲವು ಭಾಷೆಯಲ್ಲಿ ಲಿಪಿಜೆ ತುಳುನ ಸೇರ್ಪೇದಿದೆ ತುಳು ಭಾಷೆ ಪ್ರಪ್ರಥಮವಾದ ಈ ಇಂದು ಸುರುಕಾದ ಪಿದಯ ಬಣ್ಣಗಡೆ ತುಳು ಉಂಟು ದೇಪಂಡ ತುಳುಕು ಬೋಡಾದ ನಮ್ಮದೇ ಡಾಕ್ಯುಮೆಂಟ್ಸ್ ಏತು ಉಂಡು ಪಂಡ ತುಳುತ ವಿಷಯ ಇಂಡಿಯನ್ ಪ್ಯಾಲಿಯೋಗ್ರಫಿ ಬಣ್ಣ ಪುಸ್ತಕ ಒಂದು 1994 ಮುದ್ರಣಾತನ ಪುಸ್ತಕ ಇಂದೇಟೇ ಕೊಡ್ತೀರು ತುಳು ಭಾಷೆದ ತೆಲುಗು ಕನ್ನಡ ಗ್ರಂಥ ಮಲಯಾಳಂ ತುಳು ತಮಿಳ್ ಮಲಯಾಳಮು ಬೊಕ್ಕ ಐತೆ 1,000 ವರ್ಷದ ಆಯ್ತು ಬೊಕ್ಕದ ಅಂದ್ ಪಂಡ 1,000 ವರ್ಷದ ದುಂಬಾತನೆ ಆಡಲ್ಲ ತುಳು ಅಂಚನೆ ಕೊಡ್ತೀನಿ AC ಬರ್ನೆಲ್ಲನ ತುಳು ಅಕ್ಷರ ಮಾರ AC ಬರ್ನೆಲ್ಲಂದು 1770 ಸೇರ ಇಂಚಿತ್ತನ ಇತಿಹಾಸ ದಾಖಲೆಗಳ ಇತ್ತಿನಂಚಿತ್ತ ನಮ್ಮ ಇಂದೇನು ಮುಕುಲು ಈ ತೆರಿ ದಿನ ಒಂಜಿ ಒವ್ವು ಇಂದೇನು ನಡಪೋಡೊಂದು ಇಂದಟ್ಟು ಉಲ್ಲೆರ ಅಕ್ಕುಲೇ ಎಂದೇನೆ ಇಜ್ಜಿ ಪಣೊಂದು ಪಾತನ ಜನಸಾಮಾನ್ಯರನ್ನ ಗತಿದಾದ ಅದು ಬೇತೆಯರಣ್ಣ ಪಂತನ ಬಿಡ್ತಲ್ಲ ನಮ್ಮ ಊರ್ದಾರ ಅದು ದಯಪಂಡ ಪಿದೈದಕ್ಕುಲಂಡ ನಮಕ್ ಲಿಂಕಿಜ್ ಅಂದಾಗ ತುಳುನಾಡು ಲಿಂಕಿಜ್ ನೇರ ತಮಿಳ್ನಾಡ್ದ ದಯಪಂಡ ತಮಿಳ್ನಾಡ್ದಕ್ಕೂ ಸಮೇತ ಲಾಸ್ಟ್ ಟೈಮ್ ಒಂಜಿ ಸ್ಟೇಟ್ಮೆಂಟ್ ಕೊರಿಯರ್ ತಮಿಳ್ನಾಡು ತುಳು ತಮಿಳುಗಳ ಅಪ್ಪೆ ಭಾಷೆ ತುಳು ಬಂದು ಅವನಿಗೆ ಕೇಂದುಪ್ಪರ್ ಮಾತಾರೆಲ್ಲ ಗೊತ್ತುಂಡು ವೈರಲ್ ಆತನು ತಮಿಳುಗಳ ಅಪ್ಪೆ ಭಾಷೆ ತುಳು ಬಂದು ಪಂಪ ತಮಿಳ್ದಾಗ್ಲೇ ಗೊತ್ತುಂಡು ನಮ್ಮ ತುಳು ತಾಗ್ಲೇ ಗೊತ್ತಿಸಿ ಎಂದು ನಮಗೆ ಭಾರಿ ದುಃಖದ ಸಂಗತಿ ಅದು ಉಂಡು ತುಳು ಭಾಷೆ ಗೊತ್ತುಂಡು ಅಣ್ಣ ದಾದ ಪಂಡ ಈ ಕನ್ನಡ ವ್ಯಾಮೋಹನ ಅತ್ತೆ ಕರ್ನಾಟಕ ತಕ್ಕ ಓಟದ ವ್ಯಾಮೋಹನ ಗೊತ್ತಿಜಿ ಅಂಚದಕ್ಲ ಮರೆ ಮಾಚೊಂದುಲೇ ರಾತೆ ಅವೇ ತುಳು ಭಾಷೆ ಹಿಡ್ದು ತುಳುನಾಡು ಪಂಡ ದಾದಂದು ಮಾತಾರೆಗಳ ಗೊತ್ತುಂಡು ನಮ್ಮ ಲೋಕಗ ಒಂಜಿ ಸಂಸ್ಕೃತಿದ ತವರೂರು ಪಂಡ ಅವು ನಮ್ಮ ತುಳುನಾಡು ತೆರಿನಕಲೆ ಬಂದ್ಪೇರು ಇಡೀ ವಿಶ್ವಡ್ ಬಂದ್ಪೇರು ತುಳುನಾಡು ಪೋಂಡ ಬೆತ್ತೊಲ್ಲ ಊರು ದಾಯಪಲ್ಲೆ ಐತೆ ಜರ್ಮನ್ ದಾಖಲು ಅದಕ್ಕೂ ಇವೇ ಒಂಜಿ ಊರು ದಾಖಲು ಅದಕ್ಕೂ ಬತ್ತದ ಪ್ರಪ್ರಥಮವಾದ ಬತ್ತ ಜಪ್ಪನ ನಮ್ಮ ತುಳುನಾಡಿಗೆ ದಯಪಡ ಪೋರ್ಚುಗೀಸ್ ದಯಪಡ ನಮ್ಮ ವಿಷಯ ಬಂದ್ಪಂಡ ಪೋರ್ಚುಗೀಸಿಯರ್ ಫಸ್ಟ್ ದಾಲಿಮನ್ ಪೆರ ಬಂದಾಗಲ ಫಸ್ಟ್ ಬತ್ತಿ ನಮ್ಮ ತುಳುನಾಡಿಗೆ ಗೋವಾಡ ಸೀದರ್ ನೇರವ ತುಳುನಾಡು ದಯಪಡ ಅಂಚಿನ ಸಂಪತ್ತು ನಮ್ಮ ತುಳುನಾಡು ಉಂಡು ಬಟ್ ಅವೇನೊಂಜಿ ದೋಚಂದುಕೊಂಡಾಗ ಇತ್ತೆ ಕನ್ನಡಿಗರೇ ಇತ್ತೆ ಒಂಜಿ ವಿಷಯ ಪಂಪ ಕನ್ನಡಿಗರು ಬಂದು ನಮ್ಮ ಮಿತಿ ಒತ್ತಡ ಮಂತಂದು ದಯಪಂಡ ಕನ್ನಡಿಗರು ಪಂಡ ಏರಿ ನಮ್ಮನೆ ತುಳುವೇರು ಮತ್ತೆ ಕರ್ನಾಟಕ ಏಕೀಕರಣ ಒಂಜಿ ಕಾಲುಡು ಆನಾಗ ಆ ಕರ್ನಾಟಕ ಏಲಿಗಾರ ಏರ್ಲ ಬೆಂಗಳೂರದ ಗೌಡನಾಕುಲು ಇಜ್ಜನ್ನು ಅಥವಾ ಚಿಕ್ಕಬಳ್ಳಾಪುರ ಮೈಸೂರು ಗದಗದ ಕ್ಲಿಯರ್ಲ್ಲ ಹಾಕಿದ ಎಂದುವೇ ನಮ್ಮ ತುಳುನಾಡದಷ್ಟು ಕೋಟ ಶಿವರಾಮ್ ಕಾರ್ತೆ ನಮ್ಮ ಕೈಯಾರ ಕಿಂಜನರ SN ಕಿಲ್ಲೆ ಬುಕ್ಕ ನಮ್ಮ
ಕೆಲವು ಪೆರಿಯ ಮಸ್ತ್ ಜನ ಉಳ್ಳೇರು ಅಂಚೆಲ್ಲ ಎಷ್ಟು ಮಸ್ತ್ ಜನ ಉಳ್ಳೇರು ಅಕ್ಕುಲೇ ನಮ್ಮ ತುಳುನಾಡದ ತುಳುವೇರೆ ಕನ್ನಡಿಗರಾದ ಹೋರಾಟ ಮತ್ತೆ ಇನಿ ಕರ್ನಾಟಕ ಈಗ ನಾತಂದು ಕನ್ನಡದ ಗೌಡನಾಗ್ಲೇರ್ದ ಆತಿನ ವಿಷಯ ಆಯ್ತು ವಿಷಯ ಪನ್ನಗ ನಮ್ಮ ಪ್ರತಿಯೊಂದು ಪನ್ನಡ ದೇವಣ್ಣ ನಮ್ಮ ತುಳುವೇರೇನು ಒಂಜಿ ಆ ತರ ಒಂಜಿ ಇಂದು ಬಂದು ಇತ್ತೆ ಇಂಚಿಪ ಮುರಾಡ ಒಂಜಿ ಇಂಚಿಪ ಒಂಜಿ ಸ್ಟೇಟ್ಮೆಂಟ್ ಬರ್ತದೆ ಅದೇ ತುಳುತ ವಿಷಯ ನಿಕ್ಲೆ ಕೂಡ ತೆರಿದುಪ್ಪು ಒರಿ ಕರ್ನಾಟಕ ರಕ್ಷಣಾ ವೇದಿಕೆ ಇಂಚೆ ತುಳು ನಾವು ಇನಿ ವಾ ಒಂಜಿ ಕ್ಷೇತ್ರ ಪೋಣಲ್ಲ ತುಳುವೇರು ಪಂಪನ ತುಳುವೇರು ಇಜ್ಜನ್ನ ಕ್ಷೇತ್ರ ವಾ ಕ್ಷೇತ್ರ ಇಜ್ಜಿ ಎಜುಕೇಶನ್ ಆದಪ್ಪು ಬ್ಯಾಂಕಿಂಗ್ ಆದಪ್ಪುಡು ಈರ್ನ ಪ್ರತಿಯೊಂಜಿ ಸಿನಿಮಾ ಆದಪ್ಪು ಪ್ರತಿ ಒಂಜಿ ಪೇಡ್ಲ ಯಾ ನಾವು ಇನ್ನು ಏಡ್ದು ಝಡ್ ಮುಟ್ಲ ತುಳುವೇರೆ ಉಪ್ಪುನಿ ಇರ್ ಬೇತದಕ್ಕೆ ದೆತ್ತುಕೊರ್ರೆ ಅಪೇಶಿ ಅತ್ ಬಕ್ಕೊಂದಾದ ವಿಷಯ ಪಂಡ ಬೇಜಾದ ಸಂಗತಿ ದಾದ ಪಂಡ ಡಿ.ವಿ. ಸದಾನಂದರ್ ಪಂದೇರು ಲಿಪಿಜಿ ತುಳುಕು ಲಿಪಿಜಿ ಮಂಡೇರು ಓಕೆ ಅರೆ ಗ್ರಂಥ ತೂಯರ ಪುರ್ಸೋದಪ್ಪ ಅಂದ ಬುಕ್ಕು ತೂಯರ ಪುರ್ಸೋದಪ್ಪ ಅತ್ ಮೇರ್ ಕೊರ್ನಲ ನೆನಪು ಪಂದುಪ್ಪಾಡ ಬಟ್ ಇತ್ತದ ನೆಟ್ ಜನರೇಷನ್ ನಮ್ಮ ಜನಕ್ಕಳು ನಮ್ಮ ಏರ್ ಯಂಗ್ ಸ್ಟಾರ್ ಇರ್ತಲೆ ಅಕ್ಕಳ ಪುದರ್ನ ತುಳು ಲಿಪಿಟ್ ಬರೆದ ಫೇಸ್ಬುಕ್ ವೈರಲ್ ಮಲ್ತಂದುಲ್ಲೇರು ಅವೆಲ್ಲ ತೂಪುಜಾರ ಅರೆ ಅಂಡವೇ ನಮ್ಮ ಸದಾನಂದ ಗೌಡರಿಗೆ ಅರೆ ಅಂಚಿನ ಪ್ರಾಯದಲ್ಲಿ ಆತಿಜಿ ಅರೆಗೆ ಗಾದೆ ಪಂಪಲಕ 60ಕ್ಕೆ ಅರುಳು ಮರಳು ಪಂಪ ಅಂಚಿನ ಪ್ರಾಯದಲ್ಲಿ ಆತಿಜಿ ತುಳುನಾಡೆ ಉಪ್ಪುನಾರು ದಿನಟ್ಟ ಒಂಜಿ ಉಪ್ಪು ಸಾಧ್ಯ ಆಪನಾಂಡ ಅರೆಗೆ 24 ಗಂಟೆಲು ನಮ್ಮ ತುಳುನಾಡು ಉಪ್ಪು ಅಂಡ ಆರ್ನ ಬೇಲೆದ ನಿಮಿತ್ತವಾದ ಬೇತೆ ರಾಜ್ಯಕ್ಕೆ ಪೋಂದು ಉಪ್ಪೇರು ಪೋದು ಬರಂದು ಉಪ್ಪೇರು ಅಂಡ ಅರೆಗೆ ಜನ್ಮ ಕೊರ್ನಂಚಿನ ತುಳು ಭಾಷೆ ನೀನು ಮರೆತರ ಪನ್ಪನಂಚಿನ ಒಂಜಿ ಪಾತ್ರ ದಾಪಂಡ ಆರ್ಕೊರ್ನ ಸ್ಟೇಟ್ಮೆಂಟ್ ಅಂಚಿತ್ತನೆ ಕನ್ನಡಕ್ಕೆ ಸಾವಿರಾರು ವರ್ಷಗಳ ಇತಿಹಾಸ ಇದೆ ರಾಜ್ಯದಲ್ಲಿ ಆದ್ರೆ ಲಿಪಿ ಇಲ್ಲದ ಎಷ್ಟೋ ಭಾಷೆಗಳಿವೆ ಅಂಚ ಪಂಡದು ಅವಿಟ್ ನಮ್ಮ ತುಳು ಭಾಷೆನ ಸೇರ್ಪದಿರೆ ಕೊಂಕಣಿ ಆದುಪ್ಪು ಲಂಬಾಣಿ ಆದುಪ್ಪು ಕೊಡವಾದುಪ್ಪು ಅವೆತ ಒಟ್ಟಿಗೂ ತುಳು ಭಾಷೆ ನೆಕ್ ಲಿಪಿ ಇಜ್ಜಿ ಕನ್ನಡ ಭಾಷೆಗೆ ಮಾತ್ರ 1000 ವರ್ಷದ ಇತಿಹಾಸ ಉಪ್ಪುನಿಂದ ಬಂದಿರೆ ಅಂಡ್ ಆರು ಹೊರ ತಿರುಗು ತೂತೇರ್ನ ತುಳು ಭಾಷೆಗೆ ಅವರದೆಲ್ಲ ಜಾಸ್ತಿ ಮಟ್ಟದ ಇತಿಹಾಸ ಉಂಟು ದಯಪತ್ತನೆ ಯಾನ್ ಅಭೇದ ಪಂಡ ದಯಪಂಡ ಯಾನಕ್ಕೆ ಫಸ್ಟಿಗೆ ಪಂಡ ದಾದ ಪಂಡ ಪಂಚ ದ್ರಾವಿಡ ಭಾಷೆ ಆದಿ ಮೂಲ ದ್ರಾವಿಡ ಭಾಷೆ ಫಸ್ಟ್ ಸುರುಕಾದ ವಿದಯ ಬತ್ತಿನ ಭಾಷೆ ತುಳು ಐದು ಬೊಕ್ಕ ತಮಿಳು ಐದು ಬೊಕ್ಕ ಕನ್ನಡ ಐದು ಬೊಕ್ಕ ತೆಲುಗು ಲಾಸ್ಟ್ ಮಲಯಾಳಂ ಕನ್ನಡ ನಮ್ಮ ತುಳುಡ್ದು ಬೊಕ್ಕದ ದಯಪಂಡ ಅಲ್ಮೇಡಿ ಶಾಸನ ತಿಕ್ಕುನೆ ಅಲ್ಮೇಡಿ ಶಾಸನ ನಮ್ಮ ಕನ್ನಡದ ಫಸ್ಟ್ ಐದುಲ ದುಂಬುದ ಶಾಸನ ನಮ್ಮ ತುಳು ತೊಂಡು ಇದೆ ತುಳುನಾಡು ಏತೋ ಗ್ರಂಥುಲು ಶಾಸನ ಐತೆ ಅಮೇರಿಕಾದಾಗಲಿ ಇಂಗ್ಲೀಷ್ ಮಾಡ್ದು ಕ್ಯಾನ್ಸರ್ಗಾದ ಪ್ರತಿಯೊಂದು ಕೊಂಚ ಮರ್ದನಾಡ್ದು ಬತ್ತೇರು ಅಣ್ಣ ವೈಟಿತ್ತಿ ನಾವು ಇಂಚಿತ್ನ ಗ್ರಂಥುಲು ಅಡಿತೀನಿ ನಾಕು ನಾಡ್ದು ಇನ್ನು ಇಂಗ್ಲೀಷ್ ಇರ್ಮಂತ ಇಂದು ನಮ್ಮ ಇಲ್ಲಾಡು ಉಂಡು ತುಳುನಾಡ್ದ ಪ್ರತಿಯೊಂದು ಇಲ್ಲಾಡು ಹೆಚ್ಚಿನ ಇಲ್ಲಾಡು ಉಂಡು ಅಣ್ಣಲ್ಲಿ ಕೆಲವುದಾಗ್ಲಿದ್ದೇನೆ ಗುತ್ತಿಜ ಅಂದ್ರೆ ಪೊತ್ತ ಒಂದು ತಾರದ ಕಟ್ಟೆಗ ಒಡೆಗ ಒಂದು ದಕ್ಕೊಂದು ಇಂಚಿನ ಅಮೂಲ್ಯವಾಯಿನ ಗ್ರಂಥಲು ಇಂದು ಗ್ರಂಥ ಪಂಡ ನಮ್ಮ ಸರ್ಪ ಸಂಸ್ಕಾರ ನಾಗ ಪ್ರತಿಷ್ಠ ನಾಗ ಪೂಜೆ ಚಿನ್ನ ಗ್ರಂಥ ಇನಿ ನಮ್ಮ ವೈದಿಕರ ಭಟ್ರನಾಕಲ ಕಾರ್ಯಕಾರ ಪತ್ತೋಡು ಇಂದೇನು ಕಲ್ತದೆ ನಿಕ್ಲೆ ಇಂದೇನು ಸಂಸ್ಕೃತ ಹಬ್ಬ ತುಳುಳಿಪಿ ಗೊತ್ತಿತ್ತು ನಾನು ಇನಿ ಅಂಚಿನ ಪೂಜೆಯನ್ನು ನಮಕೇ ಮನ್ಪುಲಿ ಅಂಚಿನ ಆಯುರ್ವೇದಿಕ ಎಂದು ಉಪ್ಪುನಂಚಿತ್ತ ನಮ್ಮ ಭಾಷೆ ತುಳು ಕೊಡದ ಬೆಂಗಳೂರು ನಡತನಂಚಿನ ದಾಸರಹಳ್ಳಿ ಕ್ಷೇತ್ರದ ಮೂಜಿನೆ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಪನ್ನಂಚಿನ ಪಾತ್ರ ಸದಾನಂದ ಗೌಡರ ಅಶ್ವತ್ ಮೇರೆ ಇರೆ ಕೊಡದ ಸ್ಪೀಚಿನ ಕೇಂದು ಪರ ತನ್ನ ಪತ್ರಿಕೆಡ್ಲ ಓದು ಪರ ಏನ ಆಯ್ತ ಎಂಗ್ಲ ತುಳುವೇರೆಗಿತ್ತ ಆಲ್ರೆಡಿ ಈ ವಿಷಯ ಮಾತಿತ್ತ ವೈರಲ್ ಆದುಪ್ಪುನು ಈ ವಿಷಯ ನಮ್ಮ ತುಳುನಾಡಿಗೆ ಬತ್ತಿನಂಚಿನ ವಿಷಯದ ಬಗ್ಗೆ ಅಂಚದು ಇಂಗ್ಲಿಷ್ ಭಾಷೆದ ಮಿತ್ತದ ವ್ಯಾಮೋಹಡ್ ಅರ್ ಕನ್ನಡನ ದೂರ ಮಲ್ಪೆರವಲ್ಲಿ ಪಂಡೇರು ಅಂಡ ಅವೇ ತೊಟ್ಟಿಗೆ ಈ ತುಳು ಭಾಷೆಗೆ ಲಿಪ್ಪಿಜ್ಜಿ ಪನ್ಪೆರ ಬೋಡಿತ್ತನ ದಯಪಂಡ ಆರ್ಲವರಿಯ ತುಳುವೆ ಅದು ಇಂಚ ಪನೋಲಿತ್ತನ ನಿಜವಲ್ಲ ಈ ವಿಷಯ ಉಂಟು ಎಂಕುಲು ತುಳುವೇರು ಎಂಕುಲು ಏರ್ ಪುರುಲ್ಲ ಇರ್ತಲೆ ಜೈತುಲ್ನಾಡ್ದ ಅಧ್ಯಕ್ಷ ಪನೊಂದಿಜ್ಜಿ ತುಳುವೇರ್ನ ತುಳುವೆ ಯಾನೂರಿ ಪನೊಂದಿಲ್ಲ ಮಸ್ತ್ ಖಂಡನೀಯವಾದನ್ನು ಮಲ್ತೊಂದಿಲ್ಲ ಎಂಕುಲು ದೇಪಣ ಬಾಕಿದ ಏರಾನ್ಲ ಪಂತ್ರ ಎಂಕ್ಲೆ ಬೇಜಾರಿದ್ದ ಮೇರೆ ತುಳುನಾಡೇ ಪುಟ್ಟುದು ತುಳುನಾಡೇ ಬುಲೆದ ತುಳು ಅಪ್ಪನ ಮನ್ನಡೆ ನುಪ್ಪು ತಿಂದು ಬೆಲೆ ತಿನ್ನಾರ ಏತೋ ವೇದಿಕೆ ತುಳುತ ಬಗ್ಗೆ ಉಪನ್ಯಾಸ ಅಂದ್ ಅಂಚಿನಾರೆ ಇಂಚ ಪನ್ನಗ ಮಸ್ತ್ ಬೇಜಾರಪ್ಪನ ಆಂಡ ದಾದ ಪಂಡ ಒಂಜಿ ಮಾತ ಸ್ಪಷ್ಟ ಆತಂಡ ಆರು ತುಳುನು ಮರೆ ತಂದುಲ್ಲೇರು ದಾಯಗೋಸ್ಕರ ಪಂಡ ಒಂಜಿ ವೋಟ್ ಬ್ಯಾಂಕಿಂಗ್ ರಾಜಕಾರಣ ಇತ್ತ ಒಂಜಿ ಆರು ರಾಜಕಾರಣ ತೂಂದುಲೇರತ್ತಂದೆ ಅರ್ನ ಅಪ್ಪೆ ಭಾಷೆ ತೂಂದಿದ್ದೇರಾರು ದಯಪಂಡ ಆ ರೀತಿ ಇಲ್ಲ ಬರ್ಪನ ಚೂರು ಕಮ್ಮಿ ತೋಚೂರು ಪಂಡ ಪರವುರಡೆ ತಿರ್ಗೊಂದು ಪೆರ್ತೋಲೆ ಅಂಚದೆ ಅಪ್ಪೆನ ತೂತಿಜೇರ ಅಪ್ಪೆ ಭಾಷೆ ಎಲ್ಲ ಮದತ್ತು ಬೋತುನ ದಯಪಂಡ ಯಾರು ಒಂಜಿ ವಿಷಯ ಪನ್ಪೆ ಇತ್ತ ರಾಜಕೀಯ ನಮಕ್ ಭಾಷೆ ಏರ್ಲ ಊಲ ಕಲ್ಪನೆ ಅಭ್ಯಂತರ ಇಚ್ಚಿ ಇರಿಗೆ ತಮಿಳ ತಿರುಗಿ ಏತ್ ಕಲ್ಪೆರ ರಾತ್ ಕಲ್ಪನೆ ಆಂಡ ಈರ್ನ ಅಪ್ಪೆ ಭಾಷೆನೆ ಇತ್ತ ನಮ್ಮ ಏತ್ ಊರ್ದಾಕ್ಲ ಏತ್ ಅನಾಥಾಶ್ರಮ ಕಟ್ಟದ ಎಂಚಿನ ಮತ್ತೆ ಏರೆಲ್ಲ ಸಾಂಕುದು ಏರೆಲ್ಲ ತೂವಲ್ ನಮ್ಮ ಅಂದು ಇಷ್ಟ ಅಣ್ಣ ನಮ್ಮ ಅಪ್ಪೇನು ಸಾದಿರಬಾರ್ದು ಕುಡೋರಿನ ಅಪ್ಪೇನು ಕಾಂತದೆ ನಮ್ಮ ಸಾಂಕುಣ ಸರಿಯಾ ನಮ್ಮ ಅಪ್ಪೇನು ಬೀದಿಡಿ ಬಿಡ್ದು ನಮ್ಮ ಅಪ್ಪೇನು ಸಾದಿರಬಾರ್ದು ನಟ್ಟರಬಾರ್ದು ಬೇತ ಊರ್ದಾಕ್ಲ ಅಪ್ಪ ಅಮ್ಮನ ಕಂತದೆ ನಮ್ಮ ಸದಾನಂದ ಗೌಡ್ರು ತವೇನೆ ಮಲ್ತೊಂದಿಲ್ಲ ದಾದ ಪಂಡ
ಅರ್ನ ಅಪ್ಪೆ ದುಂಬು ತಗೊಂತೀರ ಅರೇನು ಸೋಕುಡು ತಗೊಂತೀರ ಅಂಡ್ ದಾದ ಮಲ್ಪುನು ಇತ್ತೆ ಬರಿತಿಲ್ಲ ತಪ್ಪೆ ಅರೇನು ಪೊರ್ಲುಡು ತಗೊಂದಿಲ್ಲ ಮೆರ್ನ ಅಪ್ಪೆಗೆ ತಾಕತ್ತಿಜಿ ತುಪ್ಪಿನತ್ತೆ ಅಂಚ ದಾದ ಮಲ್ತಿಲ್ಲ ಅರ್ನ ಅಪ್ಪೆನ ಬಿಡ್ತೀರ ಬರಿತಿಲ್ಲ ಅಪ್ಪೆನ್ ತಗೊಂದಿಲ್ಲ ಅಂಚ ಆತನಿತ್ತೆ ಐತ ಬಗೆಟ್ಟಿ ನನ್ನದು ಪಾತ್ರೆಗೆ ಅದನ್ನು ದಾಯಪಂಡ ನಮ್ಮ ತುಳುನಾಡದ ಬಗೆಟ್ಟಿ ದಾದ ಮಾತ ಒಂದು ನಮ್ಮ ತೂಂದು ದಾಯಪಂಡ ಕಾಲದ ಪೆಟ್ಟಿಗೆ ತಿಕ್ಕದ ಮಾಜೊಂದುಪ್ಪನಂಚಿನ ಸಂಸ್ಕೃತಿ ನಮ್ಮ ತುಳುವ ಒಂದು ಬೈದನು ಇತ್ತ ಯಕ್ಷಗಾನದಪ್ಪು ಏತೋ ಸಂಸ್ಕೃತಿ ನಮ್ಮ ತುಳುನಾಡು ಉಲ್ಲ ಅವೆತ್ತ ಬಗೆಟ್ಲ ಕೆಲವು ಖಂಡನೀಯನ ವಿಚಾರಗಳು ಬರ್ಪನು ದಿನ ಕರಿಲಕ್ಕನೆ ಅವೆತ್ತ ಒಟ್ಟಿಗೆ ಇನಿ ಒಂಜಿ ರಾಜಕಾರಣಿ ಅದು ಅವೆಟ್ಲ ನಮ್ಮ ತುಳುನಾಡ್ದಾರ ಅದು ಇಂಚಿನ ಸ್ಟೇಟ್ಮೆಂಟ್ ಕೊರ್ನೇಕ್ ಅವೆತ್ತ ಬಗ್ಗೆ ನನಾತ್ ಪಾತ್ರೆಗೊಂಡು ಅವೆರ ತುಂಬು ಕಾರ್ಯಕ್ರಮದ ಒಂಜಿ ಇಲ್ಲ ವಿರಾಮ. ವಿರಾಮದ ಬುಕ್ಕ ತುಳುನಾಡಿನ ಮರೆತರೆ ಕೇಂದ್ರ ಸಚಿವರ ಪರಪಂಚರ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಏನ ಎಕಡಾತೆ ಪಾತೆರೊಂದಿತ್ತ ನಮ್ಮ ತುಳುನಾಡದ ಒಂಜಿ ಭಾಷೆನ ಇತ್ತೆ ಪಾತೆರೊಂದಿತ್ತ ನಾಡ ಇತ್ತೆ ಮರಣತೆ ಒಂಜಿ ಸಚಿವರ ಪಂಡೇರ ಅನಂತ ಹೆಗ್ಡೆ ನಮ್ಮ ಬಿಜೆಪಿ ಸಂಸದರು ಯಾನ ಸ್ಪಷ್ಟವಾದ ಕನ್ನಡ ಪಾತೆರೆ ಎಂದಾಂಡ ಏರೆಗ್ಲ ಕನ್ನಡ ಅರ್ಥ ಆಪುಜಿನ್ ಅಂಚನೆ ನಮ್ಮ ತುಳು ಭಾಷೆಲ ಅಂಚನೆ ಸ್ಪಷ್ಟವಾದ ಅಂಚನೆ ತುಳು ಪಾತೆರೆ ಎಂದಾಂಡ ನಮ್ಮ ತುಳುನಾಡುಪನ ಏರೆಗ್ಲ ಅರ್ಥ ಆಪುಜಿದೆ ಯಾಪಂಡ ಮಾತೆಲ್ಲ ಬೇತೆ ಭಾಷೆದ ಮಿತ್ತು ವ್ಯಾಮೋಹ ಜಾಸ್ತಿ ಪಂಡ ಇತ್ತೆ ಶಾಲೆಗೆ ಒಬ್ಬನ ಜೋಕುಲ ಅಂಚನೆ ಪುಟ್ಟಿನ ಸರ್ತಿಗೆ ಇಂಗ್ಲೀಷ್ ಮೀಡಿಯಮ್ ಆತನ ನಾನು ಇಂಚಿನ ಪುಟ್ಟದೊಂಜಿ 2 ವರ್ಷ ಯಾರಾಗಿಜ್ಜಿ ಶಾಲೆ ಕಡಪಿಡ್ದಾನ ಆ ಬಾಲೆಗೆ ಅಪ್ಪೆ ಭಾಷೆ ಓಪಂದೆಲ್ಲ ಗೊತ್ತುಪ್ಪುಜಿ ಅಂಚಿತ್ತ ಸಂಸ್ಕೃತಿ ನಮ್ಮ ಆತನಿತ್ತ ಅಂಚ ತುಳುಲ ಪ್ರತಿಯೊಂಜಿ ಎಲ್ಲೆ ಬಾಲೆಗಳ ತುಳು ಪಾತೆರೆ ಗೊತ್ತುಪ್ಪುಜಿ ತುಳು ಪಾತೆರೆ ಅಂದನೆಲ್ಲ ಆ ಬಾಲೆ ಗೊತ್ತುಪ್ಪುಜಿ ಇಂಗ್ಲೀಷ್ ಮಾತ್ರ ಪಂಡ್ರೆ ಗೊತ್ತುಪ್ಪುನಿ ಅಂಚದಿತ್ತೆ ಈ ತುಳು ಭಾಷೆ ಇತ್ತು ಸಂಕಷ್ಟ ರೂಪನಾಗ ಸಚಿವರ್ನ ಈ ಒಂಜಿ ಪಾತೆರೆ ನೆತ್ತ ಬಗೆಟ್ ಅವೇ ತುಳುನಾಡ್ದ ಎಕಡದೊಕ್ಕ ಪನದಿತ್ತರಿ ಆಯ್ತಾ ಹಿನ್ನೆಲೆ ಅದು ಸಂಸ್ಕೃತಿದ ನಮ್ಮ ತುಳು ಭಾಷೆದ ಹಿನ್ನೆಲೆ ಬಗ್ಗೆ ನನಾತ ಸಚಿವರಿಗೆ ದಾದಾನ ತೆರಿಪವನಂಚಿನ ನನ್ನಲ ಒಂಜಿ ಪ್ರಖರವಾಯಿನಂಚಿನ ವಿಷಯ ಇರ್ನ ಬಗೆಟ್ ಹೆಚ್ಚಿಗೆ ಆದ ಇತ್ತೆ ಯುವ ಜನತೆ ಯೂತ್ ಜನಕರು ಭಾರಿ ಮಿತ್ ಬರೋದಲ್ಲಿ ಪಂಡ ತುಳುತ ಒಂಜಿ ಪಂಡ ಪಿರ ತಿರುಗಿದೀನಿ ಇತ್ತೆ ನಮ್ಮ ಭಾಷೆ ತುಳು ಲಿಪಿ ಪಂಡದ ದಯಪಂಡ ಲಿಪಿತ ವಿಷಯ ಅಡಿತ ಮಸ್ತ್ ಡೆವಲಪ್ಮೆಂಟ್ ಆತನ ಯಾಂತ ತೂಪನ ಎಂಕುಲಿತ ವರ್ಕ್ ಜತ್ತಿನಲ್ಲಕ್ಕುವ ಸಾಧಾರಣ ಒಂಜಿ ಆಜಿ 7 ವರ್ಷದ ಇಂಚಿಗೆ ಭಾರಿ ಡೆವಲಪ್ಮೆಂಟ್ ಆತ ಮುಕುಲ್ಲ ದುಪ್ಪು ಜೈತುಲ್ ನರ್ಸಂಗರೆ ಎಡ್ಡ ವರ್ಕ್ ಮತ್ತೋರೆ ತುಳುಕು ಬೋಡಾದೆ ತುಳು ಲಿಪಿನ ಎಂಕುಲು ತುಳು ಲಿಪಿ ಬೆಳವಣಿಗೆ ದಾದೆ ಇದತ್ತು ಒಂದು ಎಕ್ಸಾಂಪಲ್ ಪನ್ನೋಡು ಪಂಡ ಇಂಚಿಪ್ಪದ ಯೂತ್ ದಾಗ್ನ ಮದಿಮೆದ ಕಾಕಚೀಲು ಮದಿಮೆದ ಕಾಕಜಿಲಿ ಮದಿಮೆದ ಪ್ರತಿವರಿಯಣ ಹೆಚ್ಚಿಗೆ ತುಳು ಮದಿಮೆದ ಕಾಕಜಿಲಿ ಪೂರ ಇತ್ತೆ ರೀಸೆಂಟ್ಲಿ ಒಂಜಿ ಮುಜಿ 4 ವರ್ಷದ ಪೂರ ಮದಿಮೆದ ಕಾಕಜಿನ ತುಳುಟ್ ಬಂದು ದೇವಣ್ಣ ನಮ್ಮ ಗತವೈಭವನು ಕುಡರ ಸಾರ್ಗ ಬಂದು ದೇವಣ್ಣ ಒಂಜಿ ಟೈಮ್ ಉಡಿಂದು ಲೋಕಡು ಒಂಜಿ ಬೊಕೊಂಜಿತೆ ಒಂಜಿ ಇಂದು ಉಂಟು ದಾದ ಬಂಡ ಪ್ರಪಂಚದ ವಿಶ್ವಕೋಶಡೆ ಅತಿ ಜಾಸ್ತಿ ಒಂಜಿ ಪುದರ್ ಒಂಜಿ ಇಂದು ಉಪ್ಪುನಂಚಿದ ಶಬ್ದಕೋಶಲು ಉಪ್ಪುನಂಚಿದ ಭಾಷೆ ಪಂಡ ತುಳು ಇಡೀ ಪ್ರಪಂಚಡೆ ಇರು ಓಡೆ ಪೋಡೆ ತುಳುಟಿತ್ತಿನಾತ್ ಅರ್ಥೊಳಿರಿಗೆ ಬಿಟ್ಟು ತಿಕ್ಕು ಒಂಜಿ ತಾರದ ಮರಡ್ದು ಪತ್ತಿನಾದ ಒಂಜಿ ಗೊಬ್ಬರದ ಒಂಜಿ ಕಿದೇರ್ದು ಪತ್ತಿನಾದ ದೇವಣ್ಣ ಗೊಬ್ಬರ ತುಂಬುನಾಯಿ ಗೊಬ್ಬರ ದೆಪ್ಪುನಾಯಿ ಗೊಬ್ಬರ ಬಿರ್ಕುನಾಯಿ ಕಂಡ ದಪ್ಪುನಾಯಿ ಬೊಕ ತೋಡು ಕೈಯೆಲ್ಲ ತಾರು ಇಂಚಿತೆ ಮಸ್ತ್ ಪಂಡ ಒಂಜಿ ಸುದೆ ಒಂದು ನೀರ್ದ ಒಂಜಿ ಪೋಪುನ ನೆಕ್ ಪಂಡ ಆ ಟೈಪ್ ಪೂರ ಪುದರೋಣ ನಮ್ಮ ತಾರದ ಮರಡ್ ತೆಂಡೇಲ್ ಬೊಕ ತಾರಾಯಿ ತಿಪ್ಪಿ ಬನ್ನಂಗಾಯಿ ಕಾರ್ಕ್ ಇಂಚಿನ ಪರ ಒಂಜಿ ತಾರದ ಆಡ ಕಣ್ಣಾಡ ಇಂಚ ಹಣ್ಣ ಇದು ಏಲನೀರು ಬಂದು ಅಡೆ ಮುಗಿ ಬೆತ್ತ ಶಬ್ದಕೋಶ ನಮ್ಮ ಉಂಟು ಅಂಚದ ತೆರಿಪವಣದಾದ ಪಂಡ ತೆರಿಯಂದಿನ ಹಾಕಲಿಕ್ಕೆ ನೆತ್ತ ಬಗ್ಗೆ ಒಂಚೂರು ಅಧ್ಯಯನ ಮಾಡ್ಬೋದು ಹಿರಿಯಾಕಳ ತೆರೀದಿನ ಹಾಕಲ್ಡ ಕೇನೋಡು ನಮ್ಮ ತುಳುತ ಸಂಸ್ಕೃತಿ ಇಲ್ಲದಾದ ಪಣದ ತೆರಿದ ಒಂಚೂರು ಅಧ್ಯಯನಕ್ಕೆ ತಂದು ಬೊಕ್ಕ ಈ ತುಳು ಭಾಷೆ ಅವು ಅಲಿವುಜಿ ಇತ್ತ ಪನ್ಪೇರು ಇತ್ತ ಮಾತೇರ್ಲ ಹೆಚ್ಚಿನ ಪನ್ಪುಣ ತುಳು ಭಾಷೆ ಅಲಿ ಒಂದು ಉಂಡಾಲಿ ಅಲಿಯರ ಸಾಧ್ಯನೇ ಇಜಿ ದಯಪಂಡ ತುಳು ಇತ್ತೆ ಸಾಧಾರಣ ತೂಪುಂಡ ಒಂಜಿ 10-15 ವರ್ಷದ ಇಂಚಿ ತೂಪುಂಡ ತುಳು ದುಂಬುರ್ದು ಜಾಸ್ತಿ ಬೆಳವಣಿಗೆ ಆತ ಅಲ್ಲಿ 10 ವರ್ಷದ ಜಾಸ್ತಿ ಬೆಳವಣಿಗೆ ತುಳು ಭಾಷೆ ಅಲಿ ಒಂದು ಹೆಂಗ್ ಲೊತ್ತೊಂದು ದಯಪಂಡ ಏರ್ಲ ಯೂಸ್ ಮಲ್ತೊಂದು ಇಜ್ಜಂಡೆ ತುಳು ಲಿಪಿ ನಾತು ಯೂಸ್ ಮಲ್ತೊಂದು ಜಲ ಇಜ್ಜಂಡ ಇತ್ತದ ಯೂತ್ ಎಂಚ ಪಂಡ ಇತ್ತದ ಪ್ರತಿಯೊರೆಲ್ಲ ಒಂಜಿ ಟ್ರೆಂಡ್ ಪುಟ್ಟುದುಂಡು
ದಾದ ಪಂಡ ಫೇಸ್ಬುಕ್ ತುಳು ಎಂದು ಪಾಡುವೇರ ಅವೈತೆ ಫಾರಿನ್ ಪಂಡಲ್ಲ ತುಳು ಪ್ರೋಗ್ರಾಮ್ ಮಸ್ತ್ ಡಿಮ್ಯಾಂಡ್ ಯುನೆಸ್ಕೋದ ವರದಿ ಬರ್ತದೆ ಆ ವರದಿ ಬತ್ತಿರ ಬೊಕ್ಕ ಎಗಡೇರು ಒಂಜಿ ತುಳು ಒಟ್ಟಿಗೆ ಸಮ್ಮೇಳನ ಅಂತೇನೆ ಐದು ಬೊಕ್ಕ ಈ ತುಳು ಒಂಜಿ ಬೆಳವಣಿಗೆ ಒಂಜಿ ಬೇತೇನೆ ರೀತಿಯಲ್ಲಿ ಸಾಗುದು ದಯಪಂಡ ಆಯ್ತ ಪ್ರತಿವರೆಗೆ ಯಾನ್ ತುಳುವೇ ಪಂಡ ಇತ್ತ ದುಂಬು ಶಾಲೆಲೇಟಿ ಇದ ಕಾಲೇಜಿಲೇಟಿ ಓಲೆ ಪೋಲೆ ಇರಗೆ ದುಂಬು ಕನ್ನಡ ಪಾತ್ರ ತುಳು ಪಾತ್ರ ಇತ್ತ ಪ್ರತಿ ಟೀಚರ್ ಮಾಸ್ಟರ್ ಪೂರ ಇತ್ತ ತುಳುಟೆ ಪಾತ್ರ ತುಳು ಪಾತ್ರ ಫೈನ್ ಕಟ್ಟಡು ಶಾಲೆ ತುಳು ಪಾತೇರ್ನೇಕ ಒಂಜಿ ದಿನ ಫುಲ್ ಪಿದೆ ಅಂತದೇರ ಅವೇ ಕೋಪಗೋಸ್ಕರ ಮಾತ್ರ ಯಾನ ತುಳುಕಾದ ಹೋರಾಟ ಮಲ್ತಂದಿಲ್ಲ ಅನವೇ ಇತ್ತ ಅವೇ ಕಾಲೇಜ್ ಓಂಡ ಪ್ರೋಗ್ರಾಮ್ ಇತ್ತನ ಅವಕ್ಕೆ ತುಳು ನಿರೂಪಣೆ ಮಲ್ತ ನಾವು ಪ್ರೋಗ್ರಾಮ್ ಪೊರ್ಲಾಪನ ಒಂದು ಪ್ರತಿಯೊಂದು ಕಾಲೇಜ್ ಇಡ್ಲ ಇರೇಗ ಮಸ್ತ್ ಬೇಡಿಕೆ ಒಪ್ಪನ್ ಬಂಡಲ್ಲ ಇರೇಗ ತುಳುತ ಪ್ರೋಗ್ರಾಮ್ ಫಸ್ಟ್ ಅದು ಇರೇಗ ತುಳುಕೆ ಪನ್ಪೆ ಹೋಸ್ಟಿಂಗ್ ಮಲ್ಪನ ತುಳು ನಿರೂಪಣೆಗಾರಿಗೆ ಎಡ್ಡೆ ಡಿಮ್ಯಾಂಡ್ ಪ್ರಪಂಚಕ್ಕೆ ಇರುವ ದೇಶಕ್ಕೆ ಪೋಲಿ ಇರು ತುಳುನಾಡ್ದ ಬತ್ತೆ ತುಳುವೆ ಎಂದು ಪಂಡ ಬೇಟಿಗೆ ಇರೇ ಕೂರ್ಪಣ ಮರ್ಯಾದೆ ಬೇತೆ ಇದು ಪ್ರಪಂಚದ ವಾ ದೇಶಕ್ಕೆ ಪೋಲಿ ಇರ ಹೆಂಚಿನ ಪೋಲಿ ಅವ್ರು ವಾ ಭಾಷೆ ಬತ್ತಲ್ಲಿ ಇರ ಪ್ರಾಪರ್ ಬಂಡ ಮ್ಯಾಂಗ್ಳೂರು ಪಂಡ ಬೇಟಿಗೆ ಉಂಟೆ ಕುಡ್ಲ ಅಂತ ಮ್ಯಾಂಗ್ಳೂರು ಪಂಡ ಬೇಟಿಗೆ ಉಂಟು ಇರಗೆ ತಿಕ್ಕೊಂಡು ಮರ್ಯಾದೆ ಬೇತೆ ಅವನು ಪ್ರತಿ ಒಂಜಿ ಇದು ಹೆಚ್ಚಿನ ಇಂದೆಟ್ಟು ಗಾಡಿ ಇಟ್ಲ ಪೋಣ ಇದು ನಮ್ಮ ಮೂಲಿತೆ ಮುತ್ತೊಂಜಿ ಪ್ರೆಸೆಂಟ್ಲಿ ಒಂಜಿ ದಾದ ಪಂಡ ಪನ್ಪುಣ ವಿಷಯ ದಾದ ಪಂಡ ಯಾನ್ ಐತೆ ಕಾಲೇಜಿದಾಗಲೇ ಒಂಜಿ ಗೆಬಿ ಬಾತೇರ ಪಂಪ ದಯ ಪಂಡ ಇತ್ತೆ ಅಕ್ಕಲೊಂಜಿ ಪಾತ್ರ ಪಂಡ ಗಾಡಿ ಶಾಲೆ ಬಿಡ್ದು ಎಂಕುಲು ತೂಪಣ ದಿನನಿತ್ಯ ತೂಪಣ ಇಂದು ತೂಪಣ ದಾದ ಪಂಡ ಹೆಚ್ಚಿಗೆ ಕೆಲವುದ ಪೊಣ್ಣು ಜೋಕುಲನ ಜಾಸ್ತಿ ಅಭ್ಯಾಸ ಆನ್ ಜೋಕುಲು ಬಲ ಪೊಣ್ಣು ಜೋಕುಲು ಇಂಗ್ಲೀಷ್ ಇಡೇ ಪಾತಿರು ಇಲ್ಲಾಡು ತುಳು ಪಾತಿರು ದಯ ಪಂಡ ಒಂಜಿ ದಾದ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮನ್ಪಿರ ದಾದ ಅಂತ ಗೊತ್ತಾಪಿಜಿ ಇತ್ತೆ ಇಂಗ್ಲೀಷ್ ಭಾಷೆ ಯಾವಂಜಿಕೆ ಏನೋ ಪ್ರಶ್ನೆ ಇಂಗ್ಲೀಷ್ ಭಾಷೆ ಭಾರತ ಬತ್ತಿ ಏತು ವರ್ಷ ಅಂಡ್ರಿ ಏತು ವರ್ಷ ಅದಪ್ಪು ಒಂಜಿ ಅಂದಾಜಿ ಇತ್ತೆ ಯಾನಕ್ಕೆ ನೀವು ಮುಕ್ಕುಲೆಡ ಪರ್ಫೆಕ್ಟ್ ಆದ ಮುಕ್ಕಳ ಒಂಜಿ ಅಮೆರಿಕದ ಒಂಜಿ ಅಥವಾ ಪಿದಾಯ್ದ ನ್ಯೂಯಾರ್ಕ್ ಅಂಚಿದಾಕ್ಲೆ ಕಲ್ತು ಮುಕ್ಕಳ ಇಂಗ್ಲೀಷ್ ಪಾತಾರೆ ಬಂದು ಮುಕ್ಕಳೆ ಪಾತಾರೆ ಅಪ್ಪನ ನಾಳೆ ಮುಗೊಂಡ ಅಕ್ಕಲ್ನ ಇಂಗ್ಲೀಷ್ಗಳ ಮುಕ್ಕಳ ಇಂಗ್ಲೀಷ್ ಡಿಫರೆನ್ಸ್ ಐತುಂಟು ನಮ್ಮ ತುಳುವೇರು ನಮ್ಮ ಬೇತ ಪರವರ್ದಕಲ್ ಬತ್ತನ್ನ ಅಂದಲ್ಲ ಅಕ್ಕಲ್ನ ಭಾಷೆಗೆ ನಮ್ಮ ಅಡ್ಜಸ್ಟ್ ಆಪ ಇತ್ತೆ ಮಳೆಯಲ್ಲೇ ಬತ್ತಿ ಬೆಟ್ಟಿಂಗ್ ಮಳೆಯಲ್ಲೇ ಬತ್ತು ಮೂಲ ಬತ್ತಕ್ಕೆ ನೀ ಇಡ ಕುಳ್ಳಿರ್ಲೆಕ್ಕ ಏಡ ಪೂನು ಅಪ್ಪ ಇಂಬೆ ಮಲೆಯಲ್ಲಿ ಬತ್ತಿಜಿಲ್ಲ ಮೇ ಹಿಂಗೆ ಪೋ ಹಂಗೆ ಪೋ ಅಂಚಿ ಅವೇ ಭಾಷೆ ಬತ್ತ ಇಂಬೆ ತುಳು ಬತ್ತಿ ಅವೇ ಇರ್ ಕೇರಳ ಪೋದ್ ಕೇಳಲೆ ಪರ್ಶಿನ ಕಡ ಹೋಗು ಇಟೆ ಪೋಡು ಇರ್ ತುಳುಟಿ ಕೇಳಿ ಅತ ಕೇಳಿ ಇರೇ ಉತ್ತರ ತಿಕ್ಕಿ ಮನಿ ಇಪ್ಪುಜಿ ಈ ರಾಯನ ಭಾಷೆ ಕುಳ್ಳಲ್ಲ ಟ್ರೈಮ್ ಅಂತ ಇರ್ ಮಲೆಯಲ್ಲಿ ಅರ್ಧಂಬರ್ಧ ಮಲೆಯಲ್ಲಿ ಬರ್ಪುಂದಾಂಡ ಮೆಲ್ಲ ಒಂಚೂರು ಆನ್ಸರ್ ಕೊರ್ಪೆ ಇಂಚು ಪೋಲೆ ಅದು ತೆಲುಗು ಒಂಜಿ ತುಳುವೇರ್ನ ತುಳು ಪಂಪಿನ ಪದನೇ ಅಂಚ ತುಳು ಪಂಡ ಮೃದು ಭಗವಂತದ ಪಂಡ ತುಳುವೇರು ಪಂಡ ಏರ್ ಪಂಡ ಅಕ್ಲೆ ಪೂರೆರ್ಲ ಬೋಡು ಏರು ಬೋಡ್ಚಿ ಏರು ಬೋರ್ಡ್ ನಾಲೆಂಚೆ ಪೂರ ಭಾಷೆಲ ಬೋರ್ಡು ಪೂರ ಜನಕುಲ್ಲ ಬೋರ್ಡ್ ಅಕ್ಲೆಗ ಅಂಚದ್ ಪೂರ ಭಾಷೆಲಕ್ಲು ಕಲ್ತೊಂದೇರು ಇಡೀ ದೇಶಡ್ ಪೂರ ಭಾಷೆ ಬರ್ಪಿನ ಜನಕ್ಲೆ ನಾಡ್ಡ ತಿಕ್ಕುನ್ ತುಳುನಾಡು ಮಾತ್ರ ಬಕೋಲ ತಿಕ್ಕುಜಿ ಅವೇ ಎಂಗಲಿತ್ತೆ ಅಶ್ವಥ್ ಅಂಚನೆ GVS ಉಳ್ಳಲ್ ಇದು ನಿಖಲ್ ನಮ್ಮ GVS ಉಳ್ಳಲು ಬೇರೆ ನಮ್ಮ ತುಳುನಾಡು ಟ್ರಸ್ಟ್ದ ಸ್ಥಾಪನಾ ಅಧ್ಯಕ್ಷರು ಅಂಚನೆ ಬೇರೆ ಅಶ್ವಥ್ ಬೇರೆ ಜೈ ತುಳುನಾಡದ ಅಧ್ಯಕ್ಷರು ಇತ್ತೆ ನಿಖಲ್ನ ಒಂಜಿ ಸಂಘ ಅದು ಒಂಜಿ ರೂಪ್ ಮಲ್ತಿದ್ದಾರೆ ನಿಖಲ್ನ ಸಂಘದ ಪರವಾದ ಒಂಜಿ ತುಳುನಾಡಿನ ಒರಿಪೇರೆಗೋಸ್ಕರ ದಾದಂಡ ವ್ಯವಸ್ಥೆ ನಿಖಲ್ ಮಲ್ತಾರ ಪಂಡ ತೆರಿಪೇರೆಗೋಸ್ಕರ ಪಂಡ ಇತ್ತದ ಕೆಲವರಿಗೆ ತುಳು ಭಾಷೆದ ಬಗ್ಗೆ ದಾಲ ಗೊತ್ತಿಜಿ ಸಂಸ್ಕೃತಿ ಬಗ್ಗೆ ಜೈ ತುಳುನಾಡದ ಸೈಡ್ ಇರ್ದ ಒಂಜಿ 2 ವರ್ಷದಿಂಚ ಮಸ್ತ್ ಬೇಲೆ ಮಲ್ತಂದಿಲ್ಲ ದಾದ ಪಂಡ ಒಂಜಿ ಅಲ್ಪ ಅಲ್ಪ ತುಳು ಲಿಪಿಟೆ ಬೋರ್ಡ್ ಪಾಡ್ಪನ್ ಊರುದ ಆಲ್ರೆಡಿ ಒಂಜಿ 4 ಊರು ಪಾಡ್ದ ಎಂಕ್ಲು ಆಡ್ದಕ ಎಂಕ್ಲ ಸಂಘದ ಸೀಲ್ ತುಳು ಲಿಪಿಟೆ ಉಂಡು ಎಂಕ್ಲ ಸಂಘದ ಲೋಗೋಡ್ಲ ತುಳು ಲಿಪಿ ಉಂಡು ಆಡ್ದಕ ಎಂಕ್ಲು ಟಿ ಶರ್ಟ್ಲ ತುಳು ಲಿಪಿ ಮಲ್ಪದ ಬಕ್ಕೊಂದದ ಪಂಡ ಇತ್ತೆ ರೀಸೆಂಟ್ಲಿ 1 ಲಕ್ಷ ಟಾರ್ಗೆಟ್ ಇದ್ದ ಟ್ವಿಟರ್ ಅಭಿಯಾನ ಮಲ್ತಿತ್ತ ತುಳು ಭಾಷೆ ಒರಿಯೋಡು ತುಳು ಭಾಷೆ ಎನ್ಮನೆ ಪರಿಚಯ ಸೇರೋಡು ಅಂತ ಅವಳ ನರೇಂದ್ರ ಮೋದಿಗ ಪೂರ ಇಲ್ಲ ನಮ್ಮ ವೀರೇಂದ್ರ ಹೆಗಡೆ ಆರ್ ಮಲ್ತಿನಂಚಿ ಪತ್ರದ ಮುಖಾಂತರ ಅವೇ ಐಡ್ ದುಂಬು 30,000 ಟಾರ್ಗೆಟ್ ಇದ್ ಮಲ್ತಿತ್ತ ಐಡ್ ಬಕ್ಕ ಲಾಸ್ಟ್ 1 ಲಕ್ಷ ಟಾರ್ಗೆಟ್ ಇದ್ ಮಲ್ತಿತ್ತ ಅವಳ ಸಕ್ಸಸ್ ಆತನ ಅಂಡ ರಿಪ್ಲೈ ಮಾತ್ರ ಅಲ್ವಾ ಇತ್ನೇಟ ಅದವೇ ನಮ್ಮ ಮಲ್ಪರ್ದ ಪ್ರಯತ್ನ ಅಲ್ಪರ್ದ ಎಂಕ್ಲಿಗೆ ಸಪೋರ್ಟ್ ಪಣ ಬಕ್ಕೊಂದಾಗ ಹೋದಂಡೆ ಎಂಕ್ಲು ಏತೆ ಪ್ರಯತ್ನ ಮಲ್ತನಲ್ಲ ಫಲ ಕೊರ್ಪಿನೇನೆ ತೂಜಿ ಬಂದಂಡ ಫಲದಾತಲ್ಲಿ ಅಂಚನಿತ್ತೆ ಎಂಕ್ಲೆದಾತ ಮಂಡ ಮುಲ್ಪದ ತುಳುವೇರುಲ್ಲೇ ಇರುತ್ತೆ ಪಣ ಯುತ್ತು ಜನಾಂಗ ಏರು ಉಳ್ಳೇ ಇರ್ತಲೆ ಅಕ್ಲು ಮಸ್ತ್ ಟ್ರೈ ಮಲ್ತಂದುಲ್ಲೇರು ತುಳುನು ಎನ್ಮನೆ ಪರಿಚಯ ಸೇರ್ಪಾರೆ ಆಣ ಎಂಕ್ಲೆಗೆ ರಾಜಕೀಯವಾದ ಸಪೋರ್ಟ್ ತಿಕ್ಕೊಂದಿಚ್ಚಿ ಅಂಚನೆ ನಿಖಲ್ ಪನ್ಪನಿ ಬಿಜೆಪಿ ದಕ್ಕಲ್ನ ದಾಲ ಸಪೋರ್ಟ್ ಇಜ್ಜಿ ಬಿಜೆಪಿ ಇಂದತ್ತೆ ಒವ್ವೇ ಪಕ್ಷ ಆವಡು ಕಾಂಗ್ರೆಸ್ ಆವಡು ಬಿಜೆಪಿ ಆವಡು ಏತ್ ಪಕ್ಷ ಉಂಟಲೆ ಒವ್ವೇ ಪಕ್ಷ ಆವಡು ಎಂಕ್ಲೆ ಸಪೋರ್ಟ್ ಕೊರೊಂದಿಜ್ಜೇರು ದೇಪನ ಸಪೋರ್ಟ್ ಕೊಡ್ತು ಈದು ಕೊಡ್ತು ಏಪನ ಎನ್ಮನೆ ಪರಿಚಯ ಸೇರ್ದು ಪ್ರಧಾನಮಂತ್ರಿಗೆ ಪತ್ರ ಬರೆದಿತ್ತಾರೆ ನಿಖಲ್ ಎನ್ಮನೆ ಪರಿಚಯದ ಸೇರ್ಸೋಡು ಅಂಡ ಐಕೆ ರಿಪ್ಲೈ ಬೈಜಿ ನಿಖಲ್ ಪನ್ಪಾರ ಡೈರೆಕ್ಟ್ ಆದ ಬೋದು ಕೇಂದ್ರ ಪನ್ಪೇರ ಅವು ಫಸ್ಟ್ ಕೇಂದು ರಾಜ್ಯರ್ದು ಮನ್ನಣೆ ತಿಕ್ಕೊಡು ಆಡ್ದಕ ಕೇಂದ್ರರ್ದು ಅವೇ ತೆಂಚಿನ ಗೊತ್ತಂಡಿ ಎಂಕುಲು 2013 ಇಸೈಡಿ ಫಸ್ಟ್ಗೆ
ತುಳು ಭಾಷೆ ನಿನ್ಮನೆ ಪರಿಚಯದಾಗ ಸೇರ್ಪೋಣ ವಿಷಯ ಅಪಾನಿಕಲ ಸಂಘಟನೆ ಇತ್ತನದೆ 2013 ಇಜ್ಜನ ಅಪ ನೀರ್ನ ಕಿರಾನ್ ಮುಕಲ ಸಂಘಟನೆ ಕಿರಾನ್ ಬಂದು ಬದಿತ್ತೇರಿ 2013 ಸೆಪ್ಟೆಂಬರ್ 7 ತಾರೀಕು ದಾನಿ ಗುಡ್ಲಾರ್ದು ಒಂಜಿ ಹಕ್ಕೊತ್ತಾಯ ಮೆರವಣಿಗೆ ಜಾತ ಮತ್ತ ಇತ್ತ ಐಟ್ ಓಡೆಂಬಿಟ್ಟ ಕೌರ್ಮಂತ್ ಇತ್ತ ಪಂಡ ಎಂಕುಲು ಪನ್ಪುಡಕ್ಕೆಲ್ಲ ತುಳುವೇರ್ ಒಂಜಿ ದೌರ್ಬಲ್ಯದ ಪ್ರಕಾಶ್ ರೈ ಬುಕ್ ನಮ್ಮ ಜಯಮಾಲ ಕನ್ನಡ ತುಳು ಸಿನಿಮಾ ಇಂಡಸ್ಟ್ರಿ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿ ಏರ್ ಮತ್ತು ರಾಕ್ಲಿಲ್ಲ ಮಾತಾ ಕಾಂಟ್ಯಾಕ್ಟ್ ಮಾಡ್ತಿದ್ದು ಪೂರ ಇಡಲ ರಿಕ್ವೆಸ್ಟ್ ಮಾಡ್ತಿದ್ದು ನಿಕ್ಲು ಬರೋಡೆ ಒಂದೊಂಜಿ ಒಂಜಿ ನಮ್ಮ ತುಳು ಭಾಷೆದ ಒಂಜಿ ಅಲಿವು ಉಲಿಯುವುದ ಪ್ರಶ್ನೆ ನೆತ್ತ ನಿಕ್ಲು ಬರೋಡೆ ಪಂದು ಮಂತಿತ್ತ ಪೂರ ಬರ್ಪ ಬಂದಿತ್ತೀರಿ ಮಾತಾಡಲ್ಲ ಬರ್ಪ ಅಂದು ಹೋರಾಟ ಬರ್ಪ ಅಂದು ಮನ್ಪೋಡು ಫಸ್ಟ್ ಟೈಮ್ ರೋಡ್ಗು ಜತ್ತದ ಒಂಜಿ ಎನ್ಮನೆ ಪರಿಚಯದ ವಿಷಯ ರೋಡ್ಗು ಜೊತೆ ರ್ಯಾಲಿ ಆಪನಿ ಫಸ್ಟ್ 2013 ಫಸ್ಟ್ ಮಂತೀನಿ ಅಂಚ ಪೂರ ಎಂಕಲ್ ಒಂಜಿ ನಿರೀಕ್ಷೆ ಒಂಜಿ 50,000 ಜನ ತಾತ ಅಂದಾಜಿ ಸೇರ್ನಜಿ ನಿರೀಕ್ಷೆ ಪಡ ನಮ್ಮ ಕಾಲೇಜ್ ಸ್ಟೂಡೆಂಟ್ ನಕ್ಲೆಡ್ದು ಪತ್ತಿನ ಪ್ರತಿ ಊರೆಲ್ಲ ಸಂಘಟನೆ ಮತ್ತು ಬೋದಿತ್ತ ಪ್ರತಿ ಊರೆಲ್ಲ ಬರ್ಪೇರು ಮಂತಿತ್ತ ಆಂಡ ಅಲ್ಪ ಲಾಸ್ಟ್ ಮೂಮೆಂಟ್ ಒಂಜಿ ದಾದಾ ಅನ್ಪಂಡ ಒಂಜಿ ಪೂರ್ವಭಾವಿ ಸಭೆ ಮಂತ ಆ ಪೂರ್ವಭಾವಿ ಸಭೆಟ್ ನಮ್ಮ ಅಂದೇಟ್ ಕೆಲವು ಒಂಜಿ 2-3 ಜನ ಬತ್ತೆ ಪಾತಿರ್ದೆ ಉಲ್ಟಾ ಪಾತಿರಿ ಅವು ತುಳುನಾಡು ರಾಜ್ಯದ ವಿಷಯ ತುಳುನಾಡು ಎಂಕುಲ್ ನಿಜವಾದ ತುಳು ಭಾಷೆ ಎನ್ಮನೆ ಪರಿಚಯದಾಗ ಸೇರ್ಪೋಡು ಉದ್ದೇಶ ಇಡ್ಬೋತೀನಿ ಅವಳು ತುಳು ಸುವರ್ಣ ಟಿವಿ ಚಾನಲ್ ಬರ್ತೀನಿ ಒಂದು ತುಳು ರಾಜ್ಯಕ್ಕೆ ತುಳುವರಿಂದಲೇ ವಿರೋಧ ಜನಕ್ಕೂ ಮುಲ್ ಡೈವರ್ಟ್ ಆಯ್ರು ಪೂರ ಒಂದು ತುಳು ಮುಕ್ಕಳು ತುಳು ರಾಜ್ಯದ ವಿಷಯ ಹೋರಾಟ ಮಾಡ್ತಾರೆ ಒಂದು ತುಳು ಎನ್ಮನೆ ಪರಿಚಯದ ಆತು ಮತ್ತು ಜನಕ್ಕೂ ಡೈವರ್ಟ್ ಲಾಸ್ಟ್ಗೆ ಎಂಕಲ ಕಾರ್ಯಕ್ರಮ ನಾಗ ಬರ್ತೀನಿ ಇತ್ತೀನಿ ಖಾಲಿ 50 ಜನ 500 ಜನ 480 ಚಿಲ್ಲರೆ ಜನ ಇರ್ತಾರೆ ಲಾಸ್ಟ್ಗೆ 500 ಚಿಲ್ಲರೆ ಜನ ಇರ್ತಾರೆ ಸ್ಟೇಟ್ ಬ್ಯಾಂಕ್ ಐತಿನ ಅಂಚೆ ಕೊಂಚ ರಿಪ್ಲೈ ಲೆಟ್ರ್ ಪ್ರಧಾನಮಂತ್ರಿ ಪೂರ ಬರೆದ ಐದು ಬೊಕ್ಕ ಅವು ಆ ಟೈಮ್ ಕಾಂಗ್ರೆಸ್ ಗೌರ್ಮೆಂಟ್ ಇರ್ತೀನಿ ಕಾಂಗ್ರೆಸ್ ಐಕ್ಯ ದಾಲ ರಿಪ್ಲೈ ಇಚ್ಚಿ ಜಿಲ್ಲಾಧಿಕಾರಿ ಮುಖಾಂತರ ರಿಪ್ಲೈ ಕಟ್ಟ ದಾಲ ಐದು ಬೊಕ್ಕ ನೆಕ್ಸ್ಟ್ ಮೋದಿ ಅಧಿಕಾರ ಬತ್ತಿನ ಟೈಮ್ ಎಂಕ್ಲು ಸ್ವತಃ ಒಂಜಿ ಇದು ಡ್ರಾಫ್ಟ್ ಮತ್ತೆ ಕಡಪುಡಿ ಐಕ್ ರಿಪ್ಲೈ ಕುರಿಯದಾದ ಮೇಡಮ್ 36 ಭಾಷೆಲು ಸೇರನೆ ಉಳ್ಳ ಐಟು ಸುರುಕಾದ ತುಳು ಭಾಷೆನೆ ಉಂಡು ಎಂಕುಲು ಆಯ್ನಾತ ಟ್ರೈ ಮಾಡುವ ಅನ್ಕೊಂಜಿ ರಿಪ್ಲೈ ಲೆಟರ್ ಅವು ಫಸ್ಟ್ ಕೇಂದ್ರದ ಫಸ್ಟ್ ರಿಪ್ಲೈ ಲೆಟರ್ ಬತ್ತೀನಿ ಬಟ್ ಫಸ್ಟ್ ಅವು ಐದು ಬೊಕ್ಕ ತುಳುನಾಡು ಒಕ್ಕೂಟ ದಾಖಲೆ ಬತ್ತೀನಿ ಐದು ಪಕ್ಕ ಕೇಂದ್ರ ಸರ್ಕಾರದ ಅಂಚ ತುಳು ಭಾಷೆ ಒರಿಪೋಡು ದಿಟ್ಟಿಡಿ ಎಂಕುಲು ಸಮಸ್ತವಾದ ತುಳು ಲಿಪಿನಿ ತುಳು ಭಾಷೆಗೋಸ್ಕರ ನಿರಂತರವಾದ ಹೋರಾಟ ಮಂತೊಂದೇ ಉಳ್ಳ ಇತ್ತೆಲ್ಲ ಒಂದು ದಾದ ಒಂದು ದಾಲ ಬೇಲೆಜ್ಜಿನೆಟ್ಟು ತೆರಿದಿನ ರಾಜಕಾರಣಗಳು ಹಿರಿಯಾಕಲು ಪಂಪಿನ ಪ್ರಕಾರ ದಾಲೆಜ್ಜಿ ನೆಕ್ಕಿ ಬೋಡಾಯಿನಿ ಕಾಲ ಜನಪ್ರತಿನಿಧಿನಕಲ್ನ ಒಂದು ಇಚ್ಛಾಶಕ್ತಿ ಸಹಕಾರ ಅಕುಲು ಅವಳು ಪಾರ್ಲಿಮೆಂಟ್ ಯಾಪ ಅಂದೇತ ಪೂರ ನಮ್ಮ ಕರ್ನಾಟಕದ MLA ನಾಕುಲು ಕರ್ನಾಟಕದ MP ನಾಕುಲು ಮಾತ ಸೇರಿದು ಕರ್ನಾಟಕದ MP ನಾಕುಲು ಪೂಡು ಪೂರ ಕನ್ನಡದ MP ನಾಕುಲು ಮಾತ ಒಟ್ಟಿಗೆ ಅದು ತುಳು ಭಾಷೆ ಒಂಜಿ ನಾಡದ ಭಾಷೆ ಇಂದು ಒಂಜಿ ಎಂಕಲ್ನ ಒಂಜಿ ಕರ್ನಾಟಕ ರಾಜ್ಯದ ಉಪ್ಪುನಂಚಿದ ಒಂಜಿ ತುಳುನಾಡದ ಭಾಷೆ ನೆಕ್ಕೊಂಜಿ ಅಧಿಕೃತವಾದ ಮಾನಾದಿಗೆ ಕೊರಡು ಪಂದ ಮುಕ್ಕಲು ಮಾತೆರಲು ಒಕ್ಕೊರಳದ ಒಂಜಿ ಬೇಡಿಕೆ ದಿಂದ ಅಲ್ಪ ಅರ್ಧ ಗಂಟೆದ ಬೇಲೆ ಅವು ಮಲ್ಲ ಬೇಲೆಲ್ಲ ದಾಲೇಜಿ ಅರ್ಧ ಗಂಟೆದ ಬೇಲೆ ಖಾಲಿ ಆತೇಟ ಈ ಬೇಲೆ ಆಪುಂಡು ಮುಕ್ಕಲು ದಾದ ಮನ್ ಪೇರು ಪಂಡ ಐತೆ ದಾದ ಪಂಡ ಐತೆ ನೇರವಾದ ಮುಕ್ಕಲು ದಾದ ಒಂಜಿ ತರೆಟ್ ದಾದ ಉಂಟು ಪಂಡ ಮುಕ್ಕಲ ಎನ್ಮನೆ ಪರಿಚಯದಾಗ ಸೇರ್ಪಂದಾಂಡ ಮುಕ್ಕುಲಿಗೆ ನಾನು ನೆಕ್ಸ್ಟ್ ರಾಜ್ಯಕ್ಕೆ ಏನು ರಾವಣ ಪೋಡಿಕೊಂಡು ಹೊಸ ರಾಜ್ಯಕ್ಕೆ ಏನು ಇಂದು ಇತ್ತೆ ಯಾನೊಂಜಿ ನೆಟ್ಟೊಂಜಿ ವಿಷಯ ಸ್ಪಷ್ಟವಾದ ತೆರಿಪವೆ ತುಳು ರಾಜ್ಯ ಪನ್ಪುಣವು ಕರ್ನಾಟಕ ರಾಜ್ಯ ಯಾಪ ಉದಯ ಅಂಡ ಐತೆ ಎತ್ತೋ ವರ್ಷ ಬ್ರಿಟಿಷರ್ನ ಕಾಲೋಡು ಇತ್ತೀನಿ ತುಳು ರಾಜ್ಯ ದುಂಬು ಬ್ರಿಟಿಷರ್ನದ್ದು ಎತ್ತೋ ಶತಮಾನ ದುಂಬುಲ ನಮ್ಮ ಎಂದೇಟಿತ್ತೀನಿ ತುಳು ರಾಜ್ಯ ಬಂದು ಬ್ರಿಟಿಷರ್ ಆಳ್ವಿಕೆಗೆ ಬಂದ್ಪೇರ ಬರ್ತಕ್ಕ ಪೋರ್ಚುಗೀಸರು ಏನು ಡಚ್ಚರ್ ಬತ್ತಿಲ್ಲ ಅಕ್ಕನ ಪ್ರತಿ ಒಂಜಿ ಡಾಕ್ಯುಮೆಂಟ್ರಿ ತುಳುನಾಡು ಪುಣಿ ತುಳುನಾ ಸ್ಟೇಟ್ ತುಳುನಾಡು ಒಂಜಿ ಭಾಗವತ ತುಳುನಾ ಸ್ಟೇಟ್ ಉಂಟು ಅಂಚ ಆ ಸ್ಟೇಟ್ದ ವಿಷಯ ಪಾತಿರುಂದಾಂಡ ತುಳು ರಾಜ್ಯ ನಮ್ಮ ಪ್ರತಿ ಒಂಜಿ ತುಳುವನ ಹಕ್ಕು ಕೇಂದ್ರದೆ ತುಣಳಿ ತುಳು ರಾಜ್ಯ ಬಂದ್ಬಿಡ ಎಂಕಲ್ನ ತುಳು ಬೇರೆ ದಯಪಣ್ಣ ತುಳು ರಾಜ್ಯ ಮಾತ್ರ ನಮಗೆ ಮಂಡ್ಯ ಚಿಜ್ಜ ದಯಪಣ್ಣ ಕಾಸರಗೋಡು ಕೇರಳದ ನಮಗೆ ನೀಲೇಶ್ವರ ಮಠ ತುಳು ಶೇಟ್ ಈ ಮೆಟ್ಟ ಚಿಕ್ಕಮಂಗ್ಳೂರು ಮುರುಡೆ ನಮ್ಮ ಗೋಕರ್ಣ ಮಠ ಇತ್ತಂದು ಗೋಕರ್ಣ ಮಠ ತುಳು ಈ ಮಡಿಕೇರಿ ಈ ಮೆಟ್ಟ ತೀರ್ಥಹಳ್ಳಿ ಶೃಂಗೇರಿ ಕೊಪ್ಪ ಕೆಲದ ಇದು ಮಾತ್ರ ತುಳುನಾಡು ಸ್ಟೇಟ್ಗೆ ಸಂಬಂಧಪಟ್ಟ ಒಂದು ವಿಷಯ ಅದು ನಮಗೆ ತರಬೇಚ ದಯಪಣ್ಣ ಇನಿ ಬುಡ್ಚನ್ನ ಕೈಗಾರಿಕೆ ನಮ್ಮ ತುಳುನಾಡಿಗೆ ಅಂತ ಪಾಡಿಯರು ನಮ್ಮನ್ನು ಒಂಜಿ ದಾಲ ಬುಡ್ಚಾದ ಲೆಕ್ಕ ಒಂಜಿ ಡಸ್ಟ್ಬಿನ್ ಲೆಕ್ಕ ಉಪಯೋಗ ಮತ್ತ ನಮ್ಮ ಈತ ಬೇಡಿಕೆ ಮಂತೊಂದುಲ್ಲ ಹಬ್ಬಕರಾಣಿ ಒಂಜಿ ಪುದಾರ್ನ ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ಕೊನೊಲೆ ಒಂಜಿ ಏರಿಂದೇ ಗೊತ್ತಿಜ್ಜಿ ಈ ಭಾರತ ದೇಶದ ಹಬ್ಬಕರಾಣಿ ಮಂಡ ಏರಿಂದ ಗೊತ್ತಿ ನಮಗೆ ನೆಟ್ಟ ತುಳುವೇರೇ ಗೊತ್ತು ಹಬ್ಬಕರಾಣಿ ಮಂಡ ತುಳು ತಾಳಂದು ಕನ್ನಡದ ಬಟ್ ಯಾರು ಅದು ಹಬ್ಬಕರಾಣಿ ನಮ್ಮ ಕಿತ್ತೂರು ಚೆನ್ನಮ್ಮ ಹೋರಾಡಿದ್ದು ಹಬ್ಬಕ್ಕೋತ್ಸವ ಮಂತೊಂದುಲ್ಲೇರು ಅಂಡಲ್ಲ ಅವೊಂದು ರಾಷ್ಟ್ರೀಯವಾದ ಒಂದು ದೇಟ್ ಬರೋಡ ಬೊಕ್ಕೊಂಜಿ ಆನೊಂಜಿ ಮೂಲೊಂಜಿ ಸ್ಪಷ್ಟವಾದ ಕುಡೊಂಜಿಕೇನುವೆ ಒಂಜಿ ರಾಜ್ಯನ ರಡ್ಡು ಮಂತೇರು ಎಂಕಲ್ನ ಒಂಜಿ ರಾಜ್ಯನ ರಡ್ಡು ರಾಜ್ಯಕ್ಕೆ ತುಂಡು ಮಂತೇರದ ಅರ್ಥ ಅಂಡರಿಗೆ
ಒಂಜಿ ರಾಜ್ಯನ ರಡ್ಡು ಮಂತೇರು ಎಂಕಲ್ನ ರಡ್ಡು ರಾಜ್ಯನ ಎಂಕಲ್ನ ಒಂಜಿ ರಾಜ್ಯನ ರಡ್ಡು ಮಂತೇರು ಅರ್ಥ ಅಂಡೆ ತೆಲಂಗಾಣ ಪನ್ಪುಣ ಒಂಜಿ ರಾಜ್ಯನ ಆಂಧ್ರ ಪ್ರದೇಶ ರಡ್ಡು ಮಂತ ತೆಲಂಗಾಣ ಮಂತೇರು ಎಂಕಲ್ನ ತುಳು ರಾಜ್ಯ ಸಪರೇಟ್ ಆದಿತ್ತ ರಾಜ್ಯನ ಅರ್ಧ ಕೇರಳಗ್ಲ ಅರ್ಧ ಕರ್ನಾಟಕ ಪಟ್ಟದು ಎಂಕಲ ರಡ್ಡು ತುಂಡು ಮಂತದೆ ಎಂಕಲೆಗಿತ್ತ ಕೇರಳ ಅಂತ ಪನ್ನೋಡ ಎಂಕಲು ಕರ್ನಾಟಕ ಅಂತ ಪನ್ನೋಡ ಎಂಕಲು ವೈಟ್ ಉಲ್ಲ ಇತ್ತ ಪನ್ನ ಐಕೆ ಎಂಕ್ಲೆಗಿತ್ತೆ ಕೇಂದ್ರ ರೈಟ್ಸ್ ಉಂಡು ತುಳು ರಾಜ್ಯಗಳು ಆಂಡ ಎಂಕಲು ದಾಯ ಮಣಿಪಂದೆ ಕುಲ್ದ ಪಂಡ ಇತ್ತ ಪೋಪನಂತ ಪಾಡ್ ದಯನ ಒಂದಾನಿಕೆ ಆದ ಪೋದು ದಯಪಂಡ ಉಂದು ಎಡ್ಡೆಲ್ಲ ಮುಕ್ಕಳು ಇಂಚನೆ ಮಲತಾಯಿ ಧೋರಣ ಮತ್ತು ಎಂಕಲೇನು ತೀರ್ತಿ ಪಾಡು ಬಂದ್ರೆ ಎಂಕಲೆ ರಾಜ್ಯಕ್ಕೆ ಏನು ಹೇಳ್ತಾ ದಯಪಂಡ ವಾಜಪೇಯಿ ಗೌರ್ಮೆಂಟ್ ಒಂದು ಆರು ಸ್ಟೇಟ್ಮೆಂಟ್ ಕೊಡ್ತೀರಿ ಎಲ್ಲೆಲ್ಲಿ ರಾಜ್ಯದಲ್ಲಿ ಏತಾ ಭಾರತ ದೇಶ ಡೆವಲಪ್ಮೆಂಟ್ ಪಂತಾರೆ ಆಪಣ ಇತ್ತ ಗುರುಕಲ್ಯಾಣದಾಗಲ ಪ್ರತ್ಯೇಕ ರಾಜ್ಯ ಹೋರಾಟ ಬಂದೋಲೆ ಅಂಚ ಸರಿಗಟ್ಟು ಯಾನೊಂಜಿ ಕೊಡುಂಜಿ ಪನ್ಪೆ ದಾದ ಪಂಡ ಕರೆಕ್ಟ್ ಆದ ಒಂಜಿ ರಾಜಕೀಯದಾಗಲೇ ಒಂಜಿ ಇದು ಪನ್ಪುಣಿ ದಾದ ಪಂಡ ತುಳುವೇರು ಸರಿಗಟ್ಟಾದ ಲಕ್ಕದ ತೀರ ತುಳು ರಾಜ್ಯ ಆಪುಂಡು ದಯಪಂಡ ಹಾಕಲು ಒಂಜಿ ಕಾಲಿ ಒಂಜಿ ತಾಳ್ಮೆದ ನೆಟ್ಟು ಪಂಡ ಒಂಜಿ ಬೊರ್ಚಿ ಇಂದ ಸೈಯಾಡು ಬೊರ್ಚಿ ನಮಕ್ ಬೊರ್ಚಿ ಪನ್ಪುಂಡು ಉದ್ದೇಶ ಹೇಳ್ಬಿಡ್ತಾರೆ ಮುಕ್ಲೆ ಕರೆಕ್ಟ್ ತುಳುವೇರಿಗೆ ಪ್ರತಿವೇರೆಗಳಿಂದ ಮನವರಿಕೆ ಆದ ನಮ್ಮ ರಾಜ್ಯ ಆಂಡ ನಮಕ್ ದಾದ ಉಂಡು ಪಂಡ ದಯಪಂಡ ಇತ್ತೆ ಒಂಜಿ ನಿಕ್ಲು ತೆರಿಲಿ MRP ನಮ್ಮ ಕೂಡ್ಲಾಡೆ ಉಂಡು ಕೈತಲ್ಲ ಓಲಾಂಡಲ ಇರು ಭಾರತ ದೇಶ ಪ್ರತಿಯೊಂದು ರಿಫೈನರಿ ಇತ್ತಿನ ಓಲಾಂಡ ಟ್ಯಾಕ್ಸ್ ಉಂಡದುಲಿಗೆ ನಮ್ಮ ಮೂಲೆ ಇತ್ತನ ನಮ್ಮ ಟ್ಯಾಕ್ಸ್ ಕೊಡ್ತೆ ಕರ್ನಾಟಕ ಗವರ್ಮೆಂಟ್ ದಂಡ ಅದೇ ನಮಗೆ ಟ್ಯಾಕ್ಸ್ ಕರ್ದೆ ಪೆಟ್ರೋಲ್ ಇಲ್ಲದ ಬರಿಟೆ ಫ್ಯಾಕ್ಟ್ರಿ ಎಂಕ್ಲು ಅಲ್ಪದ ಕನಪಿನ ಎಂಕ್ಲು ಟ್ಯಾಕ್ಸ್ ಪೇ ಮಾಡ್ತಾರೆ ವಿಶ್ವದ ಓಲೆ ತೂಲೆ ತುಳುನಾಡಿನ ಸ್ಪೆಷಾಲಿಟಿ ಕೆಲವು ದೇಶಗಳು ಉಪ್ಪನಿಗೆ ದಯಪಂಡ ಏರ್ಪೋರ್ಟ್ ಪೋರ್ಟ್ ಬೊಕ್ಕ ಏರ್ಪೋರ್ಟ್ ಪೋರ್ಟ್ ಟ್ರಾನ್ಸ್ಪೋರ್ಟ್ ಮೂಜಿಲ ಇತ್ತಿನ ರೈಲ್ವೆದ ಈ ಮೂಜಿಲ ಅಂತ ಇತ್ತಿನ ಒಂದು ನಮ್ಮ ತುಳುನಾಡು ಸ್ಪೆಷಲ್ ಇರು ಬ್ಯಾಂಗ್ಳೂರ್ ಬೋಲೆ ಬ್ಯಾಂಗ್ಳೂರ್ ಟ್ರಾನ್ಸ್ಪೋರ್ಟ್ ರೈಲ್ವೆ ಏರ್ಪೋರ್ಟ್ ಬಕ್ಕ ಪೋರ್ಟ್ ಈ ನಾಲ್ಲ ಉಪ್ಪುನ ಇಡೀ ಇಂಡಿಯಾ ಉಪ್ಪುನೆಟ್ ಒಂಜಿ ನಾಲ ಐನ ಸ್ಟೇಟ್ ದಾನ ಉಂಡತೆ ಬೊಕ್ಕ ರೆವೆನ್ಯೂ ರೆವೆನ್ಯೂ ನಮಗೆ ಬೋರ್ತಿನ ತುಂಡತೆ ಆದಾಯ ಪೂರ್ತಿನ ತುಂಡದ ಐತೆ ಪಡ್ಲು ಬಾರ್ದಿರ್ ದಾಯ ಕಂಡ ಪಡೆದು ಬೆಂಡ್ರೆಂದು ವಿಜಿ ಕರೆಕ್ಟ್ ಆದ ಬೆನ್ನಡಿಗೆ ಐಕ್ ಬಡಪನ ಮಿಷಿನ್ ಅರ್ದ ನಮಕ್ ಬಡಪನ ಕೃಷಿ ನಮ್ಮ ನೆಟ್ಟೆ ಹಾಕೊಂಡು ಇತ್ತೆ ಕಂಡ ಒಂದು ಪೂರ ಪಡ್ಲು ಬಾರ್ದಿರು ಅವು ರೀ ಬೆನ್ನಡಿಗೆ ಬೆಂದ ನಮಕ್ ಬಡಪನ ಉತ್ಪತ್ತ ನಮ್ಮಡೆ ನಮನೆ ಆ ಪಿದೆ ಕೂರುಲಿ ನಮಕ್ ಬಡಪನತ್ತೆ ನಮ್ಮ ರಾಜ್ಯದ ಇಂಚಲ ಮನ್ಪುಳಿ ಆಡ ಇತ್ತೆ ಪನ್ಪುಣಿ ವಿಷಯ ಬತ್ತೆ ನಮಕ್ ಬೋರ್ಡ್ ಬೋರ್ಡ್ ಆವು ಕ್ರಮೇಣ ಆಡಲ್ಲ ನಮ್ಮ ಮುಗಲಿ ರಾಜಕೀಯದಾಗಲೇ ತೆರಿಪೋಡ ಅದ ವಿಷಯ ಬಂದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಬಗ್ಗೆ ಪನಿಯಾರ ಪಂಡ ತುಳುನಾಡ ಸಂಸ್ಕೃತಿ ತೆರಿನಕಲೆ ಪನ್ಪೇರು ಪನ್ಪುನಾಡ ಪುಲ್ಯಾನೇಟದ ಸಂಸ್ಕೃತಿ ಮಂದ ನಮ್ಮ ತುಳುನಾಡ ಆಯ್ತ ಬಗ್ಗೆ ನನಾತ ಪಾತ್ರ ಆವಿಡ ಮುಂಜಿ ಕಾರ್ಯಕ್ರಮ ಎಲ್ಲಿ ವಿರಾಮದತ್ತಗ ಕಾರ್ಯಕ್ರಮದಲ್ಲಿ ಒಂದು ಸಣ್ಣ ವಿರಾಮದ ಬಳಿಕ ತುಳುನಾಡಿನ ಬಗ್ಗೆ ಇನ್ನಷ್ಟು ಮಾತಾಡ್ಲಿಕ್ಕಿದ್ದೇವೆ ಕಾಯ್ತಾ ಇರಿ. ವಿರಾಮದ ಬಳಿಕ ಕರೆಂಟ್ ಅಫೇರ್ಗೆ ಸ್ವಾಗತ. ಅವೇ ಏನೇ ಕಡೆ ಪಾತ್ರೊಂದಿತ್ತು ತುಳುನಾಡದ ಬಗ್ಗೆಟ್ ಪಾತ್ರನಾಂಡ ನಮ್ಮ ಕುಡ್ಲದ ಬಗ್ಗೆ ಕುಡ್ಲ ಪಂಡ ಅವೇ ಕುಪ್ಪುನಾತು ಪುದರ್ ಬೇತೆ ಪ್ರದೇಶಗಳು ಇಜ್ಜಿಂದು ಪ್ರಪಂಚಡೆ ಅವೊಂಜಿ ಗಿನ್ನಿಸ್ ದಾಖಲೆ ಪನ್ನೊಂಡು ನಮ್ಮ ದಪಂಡ ಸುಮಾರು 9-10 ಮಟ್ಟ ಪುದರುಂಡು ಕಾಲ್ ನಮ್ಮ ಕುಡ್ಲಾಗ ಮಾತ್ರ ತುಳುಟ ಅದಪ್ಪು ಕೊಂಕಣಿ ಅದಪ್ಪು ಮಲಯಾಳ ಅದಪ್ಪು ಓ ಮಾತ ಭಾಷೆ ಉಂಡು ಮಾತ ಭಾಷೆಟ್ಲ ಕುಡ್ಲಾಗ ಒಂಜಿ ಬೇತೆ ಪುದರುಂಡು ಅವೆಟ್ ನಮ್ಮ ತುಳುವೇರು ಪುಗರ್ತೆ ಪಡುತ್ತಾ ಆಂಡ ಇತ್ತೆ ಅಂಚನೆ ಅವನಿ ಮಾತ್ರ ಬಕ್ಕೊಂದದ ಪಂಡ ಎಂಕ್ಲ ತುಳುನಾಡು ಇಡ್ತಿನ ಮಸ್ತ್ ಊರ್ದ ಪುದರಲ್ಲಿ ಕನ್ನಡಿಕರಣ ಮಾತಂದ್ರಲ್ಲೇರು ಒಂಜಿ ಬಕ್ಕೊಂದದ ಪಂಡ ಕನ್ನಡಿಕರಣ ದಾಯಗ ಅವನು ಹೆಂಗ್ ಗೊತ್ತಿಜಿ ಅಂಡ ತುಳುನಾಡು ಇತ್ತಿನ ಫಸ್ಟ್ ಪಿರಕದ ದಾದ ಪುದರ್ ದಿತ್ತ ಇರ್ತದೆ ಆ ಪುದರ್ಗೆ ಮಸ್ತ್ ಅರ್ಥ ಉಂಡು ಮಸ್ತ್ ಪಂಡ ಏತ್ ಪಂಡ ಒಂಜಿ ಎಕ್ಸಾಂಪಲ್ ಏನು ಕೊರ್ಪೇನು ಉಬ್ಬಾರ್ ದುಂಬಿ ಎಂಚ ಪಂಡ ಮುಲ್ಪ ಉಪ್ಪು ಮಲ್ತದೆ ಉಪ್ಪು ಎಂಕ್ಲು ಮಲ್ತದೆ ದಯಪಂಡ ಎಂಕ್ಲೆ ಸಮುದ್ರ ಕೈತಲ್ಲ ಮುಲ್ಪ ಉಪ್ಪು ಮಲ್ತದ ಎಂಕ್ಲು ಒಂದೇನು ಉಪ್ಪಿನ ಅಂಗಡಿ ಇರ್ತದೆ ಅದ ಪನ್ಪಿರ್ತಲೆ ಅಲ್ಪದ ಇದು ಅವಳು ಸಂಗಮಾಪಿನ ಪ್ರದೇಶ ಈಗ ಕುಮಾರಧಾರ ನೇತ್ರಾವತಿ ಸಂಗಮಾಪಿನ ಪ್ರದೇಶ ಅಂಚದ ಅಲ್ಪ ಎಂಕ್ಲು ದಾಸ್ತಾನ ಮಲ್ತದ ಅಲ್ಪದಕ್ಕ ಕೊರಂತ ಅಪ್ಪಾಗ ಎಂಚ ಪಂಡ ಇರೇಗ ಕಾಸು ಕೊಡ್ದು ದಾಲ ವ್ಯವಹಾರ ವಸ್ತು ವಿನಿಮಯ ಅಂಚ ಮಿತ್ತದ ಬತ್ತಿನಕಲು ದಾದ ಮಲ್ತದ ಗಟ್ಟದ ಮಿತ್ತದ ಬತ್ತಿನಕಲು ಅಕ್ಲು ಬೆಲೆನ ಬಾರ್ ದಾದ ಉಂಡುದಲ್ಲ ಬುಲೆತಿನ ಬಾರ್ ಎಂಕ್ಲೆ ಕೊರಂತೇರ ಎಂಕ್ಲು ಮಲ್ತೇನೆ ಉಪ್ಪುನ ಅಕ್ಲು ಕೊರಂತೇರ ಅಂಚ ಉಪ್ಪು ಬಾರ್ ಅಂದಿತ್ತಿನ ಪುದಾರ ಉಪ್ಪು ಬಾರ್ ಅಂದ ಅದಿತ್ತಂಡ ಆಡ್ದಾಗ ಗಟ್ಟದಕ್ಲು ಕ್ರಮೇಣ ದಾದ ಮಲ್ತೇರ ಪಂಡ ಅದು ಅಂಗಡಿದು ಉಪ್ಪುದ ಅಂಗಡಿದು ಉಪ್ಪಿನ ಅಂಗಡಿಯಿಂದ ಕನ್ನಡ ಬಂದು ಬಿಡಿಯರು ಕನ್ನಡ
ಆಂಡ ಆಯ್ದ ಪಕ್ಕ ದಾದ ಅನ್ಪಂಡ ಇತ್ತೆ ಎಂಕುಲ್ ತುಪ್ಪಿನ ಪ್ರಕಾರ ಎಂಕುಲ್ ದಿತ್ತಿನ ಉಬ್ಬರಿಗ್ಲ ಉಪ್ಪಿನ ಅಂಗಡಿಗ್ಲ ಒಂಜಿ ಒವ್ವೇ ರೀತಿ ಸಂಬಂಧ ಇಚ್ಚಿ ಅಂಚೆ ಮಸ್ತ್ ಪ್ರದೇಶ ಪುದರ್ ಎಂಕ್ಲ ದಾದ ಪುರ ಊರ್ದ ಪುದರ್ ಅನ್ನೋದಿಲ್ಲ ಮಸ್ತ್ ಕನ್ನಡಿಗರಣ ಆತನ ಅವೇ ಐತ ನಿಜವಾಯಿನ ಅರ್ಥ ತುಂಡ ಆ ಕನ್ನಡಗ ಅರ್ಥ ಮ್ಯಾಚ್ ಅಕ್ಲ ಅದೇ ಸಪರೇಟ್ ಅದ ಇಲ್ಲ ಅಕ್ಲಿಗೆ ಎಂಚಬೋಡು ಅಕ್ಲನ ಸಂಸ್ಕೃತಿ ಅಂತ ಇಪ್ಪವಲಕ ಅಂಚನೈತೆ ಸದಾನಂದ ಗೌಡರಿಗೆ ನಮ್ಮ ತೆರಿಪವಡ ಏನಂಚಿನ ಪುರ್ತಾತನೊಂದು ಆಮೇಲೆ ಸೇರಿ ನಾವೇ ಒಂಜಿ ಉದ್ದೇಶಗ ಅವ್ರ ಅರೆಗೋಡೆ ಅರ್ನ ಸಂಸ್ಕೃತಿ ಮರತನ ಅರ್ನ ಒಂಜಿ ತುಳುತ ಭಾಷೆ ಮರತನ ತುಳು ಲಿಪಿ ಹೆಜ್ಜಿಂದ ಬರಂದಿಲ್ಲೇರಿ ಅರ್ನಗಾಯ್ತರನೇ ತುಳು ಲಿಪಿತ ಪುಸ್ತಕನ ಪಾತ ನಿಕ್ಲು ಅವೆಲ್ಲ ಗೊತ್ತಿತ್ತದಿತ್ತೆ ತುಳು ಲಿಪಿ ಇಜ್ಜಿ ಪಂದ ಸಾರ್ವಜನಿಕವಾದ ಭಾಷಣ ಘೋಷಣೆ ಮಂತ ಬಿಡ್ತೀರಿ ಅಂಚನ ಅರೆಗೆ ತೆರಿಪವನಂಚಿನ ನಿಖಿಲ್ ಒಪ್ಪನಂಚಿನ ಡಾಕ್ಯುಮೆಂಟ್ಸ್ ಅದಪ್ಪು ದಾದ ಮಾತ ಎರಡ ಅರಗೆ ಕರ್ನಾಟಕ ಸರ್ಕಾರನೇ ಒಂಜಿ ಶಾಲಾ ಜೋಕ್ಲಿಗೆ ಇತ್ತೆ ಮೂರನೇ ಭಾಷೆ ತೃತೀಯ ಲ್ಯಾಂಗ್ವೇಜ್ ಪಂದ ತುಳು ಒಂದಿಗೆ ತೊಂದೊಂದು ರೈಟ್ ಇತ್ತೆ ತುಳುಟು ಪ್ರತಿವರ್ಲ ನೂದೆ ತಂದು ಎಡ್ಡೆ ಸಾಧನೆ ಮಂತೊಂದು ಲೇರು ಅಂಚಿನ SLC ಟೆಕ್ಸ್ಟ್ ಬುಕ್ ಕೂಡ ಸಮೇತ ತುಳು ಲಿಪಿ ತಂದೇನು ಪಾಡ್ದೇರು ಸರ್ಕಾರದ ಅಂದೇಟೆ ಕರ್ನಾಟಕ ರಾಜ್ಯಡ್ ಕಂಪ್ಲೀಟ್ ಆದಿತ್ತ ಉಪೊಂದುಂಡು ಇಡೀ ಕರ್ನಾಟಕ ರಾಜ್ಯದ ಕರ್ನಾಟಕ ಸರ್ಕಾರ ಮಾನಂತೆ ಕುರ್ದು ಆಪ್ಷನ್ ಅದು ಆಪ್ಷನಲ್ ಅದು ಏರೆ ಪುರ ತುಳು ಲ್ಯಾಂಗ್ವೇಜ್ ದತ್ತೊಳೆ ತಾಡ್ ಲ್ಯಾಂಗ್ವೇಜ್ ಹಿಂದಿ ಇಲ್ಲ ತುಳು ಅಂದುಂಡು ಐಟ್ ಹಿಂದಿ ಬಿಡ್ತಾನ ಹಿಂದಿ ದತ್ತೊಳೆ ತುಳು ಬಿಡ್ತಾನ ತುಳು ದತ್ತೊಳೆ ಅಂಚಿನ ಟೆಕ್ಸ್ಟ್ ಬುಕ್ ಕೂಡ ತುಳು ಲಿಪಿ ಇಂದುಂಡು ತುಳುತ ಇಂಚಿಪ್ಪು ಒಂಜಿಂದು ತುಳು ಲಿಪಿತ ಕ್ಯಾಲೆಂಡರ್ ಇದು 2ನೇ ವರ್ಷ ಎಂಕುಲು ಪ್ರಿಂಟ್ ಮಾಡ್ಪುಣಿ ನೆಕ್ ತುಂಬ ಒಂಜಿ 8 ವರ್ಷ ಪಿರೋ ಟೋಟಲಿ ಎಂಕುಲು ಇಂದಟ್ ರೆಡಿ ಮಂತದು ಎಂಕುಲ ಫೇಸ್ಬುಕ್ ವಾಟ್ಸಪ್ ಡೇ ಕಡಪುಡು ಒಂದಿತ್ತ ಈ ಸತಿ ಒಂದು 2 ವರ್ಷ ದಿಂಚ ಎಂಕುಲ ಪ್ರಿಂಟ್ ಮಂತೊಂದು ಪಂಡ ಆರ್ಥಿಕ ಅಡಚಣೆ ಇತ್ತು ಒಂಚೂರು ಪೂರ ಸಪೋರ್ಟ್ ಮಂತೊಂದು ಪ್ರಿಂಟ್ ಮಂತೊಂದುಲ್ಲ ಒಂಜಿ ಒಂದು ತುಳು ಕ್ಯಾಲೆಂಡರ್ ಒಂದಿತ್ತ ಓಡೆ ಮುಟ್ಟ ಪೋತುರು ಪಂಡ ಇಂಚಿಪ್ಪ ಮುರಡಿ ಕರಿನ ತಿಂಗಳ ದುಂಬದ ತಿಂಗಳು ಡಿಸೆಂಬರ್ ತಿಂಗಳು ಇದೇನು ಅಮೆರಿಕಾಗ ಅಜ್ಪ ಕ್ಯಾಲೆಂಡರ್ಗೆ ತೊಂದರೆ ಅಲ್ಪದ ಒಂದು ಸಂಘಟನೆದಾಗಲು ಎಂತದ್ದು ಕುಡಲ 100 ಕ್ಯಾಲೆಂಡರ್ ಬೋರ್ಡ್ ಪರಂದು ಲೇರು ಕೂಡ ಬ್ಯಾಂಗ್ಳೂರು ಸಾಧಾರಣ 300 ಕ್ಯಾಲೆಂಡರ್ ತುಳುತ ಗಂಧ ಗಾಲಿ ಗುತ್ತಿಜನ್ನಾಗಲು ಸದಾನಂದ ಗೌಡ್ರೆ ತುಳು ಗೊತ್ತುಂಡು ಕನ್ನಡದ ಗಂಧ ಗಾಲಿ ಗುತ್ತಿಜನ್ನಾಗಲು ತುಳು ಲಿಪಿತ ಕ್ಯಾಲೆಂಡರ್ ಒಂದು ಇದೇನು ತೂದು ಅದು ತುಳು ಭಾಷೆಯಿಂದ ಎಂತದ್ದು ನಮಗೆ ತುಂಬಾ ಖುಷಿಯಾಗಿದೆ ನಮಗೆ ಒಂದು ಕಳಿಸಿ ಬಂದು ಸಾಧಾರಣ 300 ಕ್ಯಾಲೆಂಡರ್ ಅದು ಬ್ಯಾಂಗ್ಳೂರ್ದಾಗಲಿಗೆ ತೊಂದರೆ ಇದೆ ಐಟುಪ್ನಿ ಖಾಲಿ ಕನ್ನಡ ಐತಿ ಈತು ವರ್ಡ್ ಒಪ್ಪುಂಡು ನೆಟ್ ಬಾರ್ಷ ಹೋಗಿದ ವರ್ಡ್ ಉಲ್ಲ ಪ್ರತಿ ಒಂಜಿ ಪೇಜ್ ಅವು ಹಾಕ್ಲಿಕ್ಕೆ ಅರ್ಥ ಆಪುಜಿ ಆಂಡಲ ಹಾಕ್ಲಿ ಒಂಜಿ ಮೋಕೆ ತುಳುತ ಮಿತ್ತಿ ಅಂಚಿತ್ತಿನ ತುಳುತ ಒಂಜಿ ಮೋಕೆ ಪ್ರತಿ ಅಂಚಿ ಐಕೊಂಜಿ ಎಂಕ್ಲು ಪಿರಡ ಆಯ್ತ ಐಲು ದುಂಬರ್ದು ಬಂದು ತುಳು ಲಿಪಿತ ಬ್ಯಾಗ್ ಈ ತುಳು ಲಿಪಿತ ಬ್ಯಾಗ್ ಇದೇನು ಇಂದು ಅಮೆರಿಕಾಗೆಲ್ಲ ಕಡಪುಡ್ದ ಅಮೆರಿಕಾಗ ಒಂಜಿ ಬ್ಯಾಗ್ పోతుండు ದುಬೈಗೆ 10 ಬ್ಯಾಗ್ ಚೀನಾಗೆ పోతుండు ನೆಟ್ ಕುಡೊಂಜಿ ಖುಷಿತ ವಿಚಾರ ದಾದ ಪಂಡ ನಮಕ್ ಪನ್ಪುಣಿಂದ ನಮ್ಮ ಭಾರತ ದೇಶದ ಒವೇ ಒಂಜಿ ವಸ್ತುಲ ಚೀನಾದ ಬರ್ಪುನ ಬ್ರಾಂಡ್ ನಮ್ಮ ತುಳುನಾಡದ ಬ್ರಾಂಡ್ ಒಂಜಿ ಚೀನಾಗೆ ಪೋಂಡು ಬರ್ಪುನ ಸಮಸ್ತ ತುಳುವೆರೆ ಒಂಜಿ ಖುಷಿತ ವಿಚಾರ ತುಳುನಾಡದ ಒಂಜಿ ಪ್ರಾಡಕ್ಟ್ ನ ಚೀನಾದಾಗ್ಲೆಗೆ ಪೋಂಡತ ಅವಲ ಪ್ರಾಡಕ್ಟ್ ನಮ್ಮ ತುಳು ಲಿಪಿ ಉಂಡು ತುಳು ಲಿಪಿ ತುಳುನಾಡಲೇ ಎಂಕುಲೆ ಎನ್ನ ಕೈಯಾರೆ ಮತ್ತೆ ಒಂಜಿ ತುಳು ಲಿಪಿತ ಬ್ಯಾಗ್ ಚಿನ್ನ 100 ಬ್ಯಾಗ್ ಮಂತ 40 ಆರ್ಡರ್ ಉಂಡು ಮನ್ಪೆರೆ ಒಂಚೂರು ಆರ್ಥಿಕ ಒಂದು ಕೊಡುತ್ತೆ ಅಂಚದ ಬಾಕಿ ಅದು ನೆಕ್ಸ್ಟ್ ಇಯರ್ ನೆಕ್ಸ್ಟ್ ನೆತ್ತೊಂಜಿ ಎಂಕ್ಲೆ ಯೋಜನೆ ಉಂಡು ತುಳು ಐತೆ ಶಾಲೆ ಜೋಕ್ಲೆಗೆ ಪೂರ ಒಂಜಿ ಡೊನೇಷನ್ ಪೂರ ಕೊರ್ಪೆರ್ ಬ್ಯಾಗ್ ಅಂಚ ಕೊರ್ಪುಂದಾಂಡ ಎಂಕ್ಲ ತುಳು ಲಿಪಿತ ಬ್ಯಾಗ್ನೇ ಕೊರ್ಲೆ ಬರ್ಪುಂಡು ಅಂಚಿದ ಒಂಜಿ ಅಪ್ಪ ಒಂಜಿ ಜೋಕ್ಲೆಗಳು ಒಂಜಿ ಖುಷಿ ಆಪುಂಡು ಎಂಕ್ಲ ಭಾಷೆ ಎಂಕ್ಲ ಒಂಚೂರು ಕಲ್ಪೆರೆ ಇಂಟ್ರೆಸ್ಟ್ ಬರ್ಪುಂಡು ಉದ್ದೇಶ ಅದು ಜೀವಸ ಮೇರೆ ಇರೆ ಜೋಕ್ಲೆಗೆ ಖುಷಿ ಕೊರ್ಪನೆ ದುಂಬು ಅತ ಆಕ್ಲೆ ಕೊರ್ದು ಆಕ್ಲೆನ ಒಂಜಿ ಕಲ್ಪನೆ ಪ್ರೇರಣೆ ಮಲ್ಪನೆ ದುಂಬು ಸುರುಕ ನಮ್ಮ ಒಂಜಿ ಸದಾನಂದ ಗೌಡೇರಿ ಕೊರ್ಕನ ಅಂದ್ ದಾಪಂಡ ಅರೆಕ್ಕೆ ಲಿಪಿ ಜೀವನಂದುಲ್ಲ ಸಂಘಟನೆಗಳು ಅರೆಗೆ ಏಜ್ ನಮಗೆ ಗೊತ್ತಿತ್ತು ಈತ ವರ್ಷ ಉಪ್ಪೇರಿ ಸುಮಾರು 40 ವರ್ಷ ಉಪ್ಪೇರತ್ತೆ ನಮ್ಮ ತುಳುನಾಡು ಆ ತುಪ್ಪನಾಗ ಅರೆಗೆ ನಮ್ಮ ತುಳು ಲಿಪಿ ಜೀವನಂದುಲ್ಲ ಅದತ್ತು ದಾಗೋತನೆ ಅರೆಗಿತ್ತ ಬ್ಯಾಗ್ ಆವಡು ಅತ್ತು ಗ್ರಂಥ ಆವಡು ಅತ್ತು ಕ್ಯಾಲೆಂಡರ್ ದಾದ ಕೊರ್ನಲ್ಲ ಆರಾಯನ್ ಓತೊಂಜಿ ದಯಬೋಸ್ಕರ ಪಂಡ ಅರೆ ಗೊತ್ತುಂಡು ಪೂರ ಉಂಡು ಗೊತ್ತುಂಡು ದಯಪಂಡ ಆತ ಸೋಕುದ ಟೆಕ್ಸ್ಟ್ ಬುಕ್ ಕೂಡ ಉಂಡು ಅರೆ ಗೊತ್ತಿದ್ದ ಟೆಕ್ಸ್ಟ್ ಬುಕ್ ಹಾಪುಂಡ ಆರ ಒಂಜಿ ಅವತ್ತಂದೆ MP ಇಂದು ನೆತ್ತ ಕೇಂದ್ರ ಸಂಸದೆ ಅರೆ ಗೊತ್ತಿದ್ದ ಓಲ ಆಪುಜಿ ಅಂಚಿನವಲು ಅರೆ ಗೊತ್ತಿತ್ತನಲ್ಲ ದಯ ಮುಚ್ಚೊಂದುಲ್ಲೇರು ಪಂಡ ಎಕ್ಕಡೆ ಪನ್ನೆಂಡ ಆರು ರಾಜಕೀಯವಾದ ತೂವೊಂದುಲ್ಲೇರು ಪೂರ ಭಗವಂತದ ಪಂಡ ವೋಟ್ ಬ್ಯಾಂಕ್ ಮೈನ್ ದಯ ಪಂಡ ಇತ್ಯಾರು ತುಳುನಾಡು ಓಲ ವೋಟ್ ಮಲ್ತೊಂದಿಜ್ಜೇರು ವ್ಯವಹಾರ ಉಂಡು ಅವು ಮಲ್ತೊಂದಿಜ್ಜೇರು ಪೂರ ಅಂಚೆ ಮುಕ್ಲೆಗೆ ನೆತ್ತ ಉಪ್ಪು ತಿಂದಿನ ನೀರು ಪೊರಡೆ ಬಂದ್ಬಿಡು ಒಂಜಿ ಗಾದೆ ಉಂಡು ನಮ್ಮ ತುಳುನಾಡ್ದ ಅವು ಸತ್ಯ ಅಲ್ಲ ಅವಿತ ನಾನು ಅಕ್ಲೆ ಗೊತ್ತಾಪುಂಡು ದಯಪಂಡ ತುಳುನಾಡು ಒಂಜಿ ಪ್ರಾದೇಶಿಕವಾದ ಪಕ್ಷ ರಚನೆ ಮಾಡ್ಕೊಂಡು ಯೋಜನೆ ನಡತೊಂದುಂಡು ಕೆಲಸ ಮತ್ತೊಂದುಲ್ಲೇರು ಅಂಚಾದಪ್ಪನಾಗ ದಯಪಡ ಐತೆ ದುಂಬು ಪುರ ನಡತೊಂದಿತ್ತು ಮುಕ್ಲೆಗೆ ಪ್ರಾಯದಕ್ಲೆ ಪುರ ಒಂಜಿ ಕ್ವಾರ್ಟರ್ ಗಂಗಸರನ ಸೀರೆನ ಮಲ್ಲಿಗೆನ ಹೆಚ್ಚಿನ ಮತ ಕೊಡ್ದು ರಾಜಕೀಯನ ಮತ್ತೊಂದಿತ್ತೇರು ಆಣ ನಾವು ನಡಪ ದಯಪಡ ಯೂತ್ ಜನರೇಷನ್ ಮಾತ ಬುದ್ಧಿವಂತೇರು ಅಕ್ಲೆ ಗೊತ್ತುಂಡು ನಮ್ಮ ತುಳುನಾಡಿಗೆ ಅನ್ಯಾಯ ಆತನು ಬಂದು
ಪ್ರತಿ ವರೆಗಳ ಗೊತ್ತು ಪೂಲೆ ಪೋಲೆ ಫೇಸ್ಬುಕ್ ವಾಟ್ಸಪ್ ತೂಲೆ ಪ್ರತಿ ವರೆಲ್ಲ ಮುಕ್ಳಿಗೆ ನೆರೊಂದು ಪೇರು ದಯಪನ ಕಾಂಗ್ರೆಸ್ ಎಲ್ಲ ಬಿಜೆಪಿ ಮುಕ್ಕಲು ಮಿತ್ತಕುಲು ಒಂದು ಅಲ್ಪ ಬಿರಿಯಾನಿ ತಿನ್ಪೇರು ಒಟ್ಟೇಕುಲು ಒಂದು ಬಿರಿಯಾನಿ ಮೂರು ಪಾಪದಾಯ ಗಂಜಿಗೆ ತೆಲಿಜಂದು ನರಕ ಬರೋದು ಅವಿಷಯ ಆಗ್ಲೇ ಅವು ಗೊತ್ತು ಜನಕ್ಲೆ ಗೊತ್ತಾಗ್ತದೆ ನಮ್ಮ ತೆಲಿಯೇ ಬರೋಡು ಆಕುಲೆ ಒಟ್ಟೇಕುಲು ಒಂದು ಬಿರಿಯಾನಿ ತಿನ್ಪೇರು ಗೊತ್ತು ನಂಚದು ಯಾನ್ ಇತ್ತು ಸ್ಪಷ್ಟವಾದ ಬಂದ್ಮೇಲೆ ನೆಟ್ ಗಂಗಾ ಸರ ಅವು ಒಂದು ಕೊರ್ಪುನ ಬ್ರಾಂಡ್ ಪೋಂಡು ಮುಗಳ ಕರಿದಿನಿ ಇತ್ತ ಎಂಚಿನ ಇತ್ತಲ್ಲ ಒಂಜಿ ದೇಶದ ಒಂಜಿ ಉತ್ತಮ ಆಡಳಿತ ಒಂಜಿ ವ್ಯಕ್ತಿನ ಕೈಟುಂಡು ಅವಿನ ಉರಿಪಾವನ ಯೋಜನೆ ಮಾತ ಸಮಸ್ತ ತುಳುವೇರ ಪ್ರತಿಯೊರಡ ಈ ದೇಶಡೆ ಉಂಡು ಜವಾಬ್ದಾರಿ ಅಂಚಪ್ಪ ನಮ್ಮ ಇಂದು ಕಚ್ಚಡನ ಕಂತ ಪಂಡ ಡಸ್ಟ್ಬಿನ್ ಕ್ಲೀನ್ ಮಂತ್ ಕೂರಲೇ ಬಂದು ಒಂಜಿಂದ ನಮ್ಮ ಒಂಜಿ ಬೇಡಿಕೆ ನಮ್ಮ ದೀವಂದಿಲ್ಲ ಅದೇ ಪಂಡ ನಮ್ಮ ಪ್ರತ್ಯೇಕ ನೆಕ್ಕೆ ಮರ್ದದಾದ ಪಂಡ ನೆಕ್ಕೆ ಪ್ರತ್ಯೇಕ ಒಂಜಿ ಪ್ರಾದೇಶಿಕ ಪಕ್ಷ ಅನಿವಾರ್ಯತೆ ಪ್ರಾದೇಶಿಕ ಪಕ್ಷ ಅನಿವಾರ್ಯ ಪಂಡರ ಅವು ಮಲ್ಪನೈತ ಉದ್ದೇಶದ ನಿಕಲ ಪಂಡ ಐತೆ ಆಲ್ರೆಡಿ ಪಕ್ಷಲು ಇಲ್ಲ ಉಲ್ಲ ಪಕ್ಷ ಒಂಜಾದಿತ್ತೆ ಮಸ್ತ್ ಪಕ್ಷಲು ಇಲ್ಲ ನಮ್ಮ ಕರ್ನಾಟಕದ ಇತ್ತ ನಿಕಲ ಯಾನ್ ಪಂಡ ಪ್ರಕಾರ ಎಂಕ್ಲು ಆ ಪಕ್ಷಕ್ಕೆ ಸಪೋರ್ಟ್ ಮಾಡ್ತಂದಿಲ್ಲ ದಯಗೋಸ್ಕರ ಪ್ರಾದೇಶಿಕ ಹೊಸತ್ ಪಕ್ಷ ಶುರು ಬತ್ತಂದ್ರೆ ಐಕೆ ಮಸ್ತ್ ಸಪೋರ್ಟ್ ಮಾಡ್ಬೋದು ದಯಗೋಸ್ಕರ ಬಂಡ ಸಪೋರ್ಟ್ ದಯ ಮತ್ತೊಂದಿಲ್ಲ ಈತ್ನೇಡಿ ಇತ್ತಿನ ಪಕ್ಷ ತುಳುನಾಡು ಓಪುರ ಪಕ್ಷ ಕಾಂಗ್ರೆಸ್ ಬಿಜೆಪಿ ಅವೇ ಪುದರ್ನ ಮನ್ಪುಜ ಮಸ್ತ್ ಪಕ್ಷ ಎಲ್ಲ ಬತ್ತನ ಆಡಳಿತ ಮತ್ತನ್ ಪೋಂಡು ಅಂಡ್ ಈತ್ನೇಟ ತುಳು ಭಾಷೆಗಾಡು ಸಂಸ್ಕೃತಿಗಾಡು ಓಲಾ ಮೊಕ್ಕಲು ಸಪೋರ್ಟ್ ಮಲ್ತಿಜೇರು ದೇಪನ ಸಪೋರ್ಟ್ ಮಲ್ತ ಇದು ಬರ್ತು ಏತೋ ಮಿತ್ತು ಪೋತು ಒಂಜಿ ತರೆಟುಪ್ಪು ಬಟ್ ಪ್ರಾದೇಶಿಕ ಪಕ್ಷ ಮಂತೇರ್ನ ಮುಕ್ಕಲು ದಾದಮನ್ ಪೇರಿ ತುಳುನಾಡು ಒಂಜಿ ಪಕ್ಷ ಮಂತೇರಿಗೆ ದಾದಮನ್ ಪೇರು ಐತ ಒಂಜಿ ಉದಾಹರಣೆ ಹಾಕ್ಲೆ ಗೊತ್ತಾದುಪ್ಪಿತ್ತೆ ಪ್ರಾದೇಶಿಕ ಪಕ್ಷಗಳು ಇತ್ತಿದು ಪ್ರಾದೇಶಿಕ ಪಕ್ಷಗಳನ್ನು ಈ ಪ್ರಾದೇಶಿಕ ಪಕ್ಷಗಳಿಂದ ಬಲದೆ ತಂದು ಸರ್ಕಾರ ಮನ್ಪುಣಂಚಿದ ಒಂಜಿ ಆ ಮೂವ್ಮೆಂಟ್ ಇಡಾಕ್ಲಿಗೆ ಆ ಪ್ರಾದೇಶಿಕ ಪಕ್ಷನೇ ಬೋಡಾಪನೆ ಅಪಗ ಅಲ್ಪ ಬೋಡ ಸರ್ಕಾರ ಮನ್ಪಡ ಎಂಕಲ್ನ ಬೇಡಿಕೆಯನ್ನು ಮುಕ್ಕಲು ಮಂತೇರ್ನ ಮಾತ್ರ ಎಂಕ್ಲೆ ಅಲ್ಪ ಒಂದು ಕುರುಡಾಪಣ ಈ ಚಾನಲ್ ನ ಮುಖಾಂತರ ಯಾನ್ ಜೈ ತುಳುನಾಡು ಸಂಘಟನೆ ಸೈಡ್ ಇರ್ದು ಒಂಜಿ ಅಧ್ಯಕ್ಷ ಆದ ಆಡ್ಬಕ್ಕ ತುಳುವೇರ್ನ ಪರವಾದ ಯಾನ್ ಅಕ್ಲೆ ಒಂಜಿ ಎಚ್ಚರಿಕೆ ದಾದ ಕೊರೊಂದಿಲ್ಲ ಪಂಡ ದುಂಬು ಅಕ್ಲು ಓಟ್ ಎಂಚಿದ ತೊರೊಂದೆ ಎಂಗ್ಲೆ ಗೊತ್ತಿಜಿ ಅಕ್ಲೆ ಎಂಚಲ್ದ ತೊನೊಂದು ಪಡ ಆಂಡ ನನ್ನ ಅಕ್ಲೆ ಓಟು ಬೋರ್ಡ್ ಬಂದಾಂಡ ಇತ್ತೆ ಪೂರ ಯುತ್ ಜನರೇಷನ್ ಇತ್ತೆ ಪೂರ ಸೋಷಿಯಲ್ ಮೀಡಿಯಾ ಒಂದು ಸೋಷಿಯಲ್ ಮೀಡಿಯಾ ಎಲ್ಲಿಯ ದಾಸಯ್ಯ ಬೂರ್ನೆಲ್ಲ ಸೋಷಿಯಲ್ ಮೀಡಿಯಾ ಮಲ್ಲ ಮಲ್ತ ತೋಜಿಪವನ್ ಅಂಚಿನ ಅಂಚಾದ ನನಲ ಅಕ್ಲು ಲಕ್ಕದಿಜೇರು ಎಂಗ್ಲ ತುಳು ಭಾಷೆಗೆ ಇಂಚಿನೇ ಅವಮಾನ ಮಲ್ಪೇರು ಅತ್ತಡ ಎಂಗ್ಲ ತುಳು ಭಾಷೆ ಮಾನ್ಯತೆ ಕೊರೊಂದಿಜ್ಜೇರು ಅದ ಎಂಗ್ಲ ಸಂಸ್ಕೃತಿನ ಬುಲೆಯರೆ ಬುಡೊಂದಿಜ್ಜೇರು ಬಂದಾಂಡ ಅಕ್ಲೆಗೆ ತುಳುನಾಡಿಗೆ ಎಂಟ್ರಿ ಮಲ್ಪರೆ ಎಂಕ್ಲೂಡ್ ಪೂಜಾ ಅಂದವೇದ ಪಂಡ ತುಳುನಾಡ ರಕ್ಷಣಾ ವೇದಿಕೆ ಅದು ಅಂಚನೆ ನಮ್ಮ ತುಳುನಾಡು ಟ್ರಸ್ಟ್ ಅದು ಜೈ ತುಳುನಾಡು ಒಂದು ಮಾತೇಟ್ಲ ನಮ್ಮ ತುಳುವೇರು ಪಂಡ ಹಿಂದುಲು ಪಂದತ್ತು ಮಾತ ಜಾತಿ ದಾಖಲ ತುಳುವೇರು ಪಂಡ ಒಂಜಿ ಜಾತಿಗಾವಡು ಧರ್ಮಗಾವಡು ಸೀಮಿತ ಸರ್ವಧರ್ಮ ದಾಖಲ ಒಟ್ಟಾದ ಬಾಲವೇರೆ ಇತ್ತೆ ನೇತ್ರಾವತಿ ನದಿ ತಿರುವು ಯೋಜನೆ ಬಂದು ಮಂತೇರು ಮುಕ್ಳು ಏತು ಪಾಲ ನೀರು ಗುಣಪೇರು ದಾಯ ಧರ್ಮ ಕಾಸು ಆಯ್ತು ಕಡಲ್ದ ನೀರ್ನು ಇಂದು ಮಂತದ ಕೊಣವಲಿ ಆತ ಏರು ಬಿಡ್ಸಿ ಬಂಡೇರು ಮುಕ್ಳಿಗೆ ಅಲ್ಪ ದಾದ ತಿಕ್ಕೊಂಡು ಮುಕ್ಳಿಗೆ ಅಲ್ಪ ಇಟ್ಟಿತ್ತೆ ನೀರ್ದ ದಾದ ತಿಕ್ಕ ಖಾಲಿ ಆ ಮರ ಪೋಂಡು ಅಲ್ಪ ಆತ ಇಂದು ನಾಶ ಅಂಡ ಅವೇ ಪೋಯಿನತ್ತಂದೆ ನಮಕ್ ದಾಲಾ ಪಾಯ್ದಿ ದೇವ ನಾವು ಬೆಂಗಳೂರು ದಾಖಲೆಗಳು ಗೊತ್ತುಂಡು ಇಡ್ದ ಆಂಡ ವಿಷಯ ರಾಜಕೀಯ ಕಾಸು ಚೂರು ಕಾಸು ಮನ್ ಪೊಳೆತಾ ಒಂದು ಆನ ಕಾಸು ಮುಕ್ಳಿಗೆ ಓಡಿ ಮುಟ್ಟ ಶಾಶ್ವತ ಬಾಯಿಗೆ ನೀರಿಜ ಅಂದ ಕಾಸು ಬತ್ತು ದಾದ ಮನ್ ಪೇರು ಮುಕ್ಳು ಒಂಜಿಪಟ್ಟ ಮರಣ ಮುಕ್ಲ ಮರಣ ಜೀವ ಬೋಪುಂದ ನಮ್ಕಲ ಕಾಸ್ತ ಕಟ್ಟಣಕಂತ ಬಾಯಿಗೆ ಪಾಡ್ರೆ ಮುಕ್ಲೆ ಒಂಜಿಪಟ್ಟ ನೀರೇ ಮೈ ಪೋಯ್ಚ ಆ ನೀರಿಜಿಂದ ನಮ್ಗಳಿಗೆ ದಾಯಗಂಚಿನ ಯೋಜನೆ ಅವೇ ಕಡೆ ಕದೆ ಕೇಂದ್ರ ಸಚಿವರು ತುಳುನಾಡು ಇತ್ತದಲ್ಲ ಇಂಚಿನ ಒಂಜಿ ಪಾತ್ರೆ ಬಂಡೇರಿ ಮಾತೆಲ್ಲ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಂತೊಂದು ಪೇರು ನಮ್ಮ ಸಚಿವರು ಇಂಚ ಪಂಡೇರ ಪಂಚಿನ ಪ್ರಶ್ನೆ ಎತ್ತು ಮೂರ್ದುಪ್ಪು ಮಾತೆರೆಗಳ ಆರಂಚ ಪನಯರು ಆರು ತುಳುನಾಡದ ಬಗ್ಗೆ ಬಾರಿ ಮೋಕೆ ಉಪ್ಪುನಾರು ತುಳುನಾಡಿನ ಪ್ರೀತಿ ಮಲ್ಮ ಆಂಡಲ ಆದ್ರೆ ಇತ್ತ ಕೆಲವು ಒಂಜಿ ಭಾಷಣ ತೂದುಪ್ಪ ನಮ್ಮ ಅರು ಒವೇ ಒಂಜಿ ವಿಷಯದ ಬಗ್ಗೆ ನೇರವಾದ ಪಾತೆರ ಬೋಪೇರು ಅಂಡ ತತ್ತದಾದ ಪಾತೆರದ ಬೋಪೇರು ಅಂಡ ಈ ವಿಷಯದಾದ ಅಂತ ಗೊತ್ತಿಜಿ ಈ ವಿಷಯದ ಸ್ಪಷ್ಟವಾದ ಬಂತೇರು ಕನ್ನಡ ಭಾಷೆಗೆ 1,000 ವರ್ಷದ ಇತಿಹಾಸ ಉಂಟು ಆಂಡ ಕೆಲವು ಭಾಷೆಗೆ ನಮ್ಮ ಕರ್ನಾಟಕ ಉಪ್ಪುನ ಕೆಲವು ಭಾಷೆಗೆ ಲಿಪಿ ಇಜ್ಜಿ ಐಕೆ ಇತಿಹಾಸ ಇಜ್ಜಿ ಅವೆಟ್ಟು ನಮ್ಮ ತುಳು ಭಾಷೆ ಸ್ಪಷ್ಟವಾದ ಬಂತೇರು ಅಂಚದು ಆರೊಂಜಿ ತುಳುವೆ ಅದು ತುಳು ಭಾಷೆನೆ ಬುಲೆಪಾವಡ ಏನಾರು ಇತ್ತ ಅವೇನೆ ತಿರ್ತುಕೊನಪನಂಚಿನ ಬೇಲೆ ಬಂತದ್ದು ಅಂಡ ಯಾರೊಂಜಿ ತಪ್ಪನ ದಾದ ಪಂಡ ಸುಷ್ಟವ ತುಳುವೇರ್ನ ಪರವಾದ ಪಣದುಲ್ಲೆ ಆರು ಸಮಸ್ತ ತುಳುವೇರ್ನ ಪದವಾದನಕ್ಕೆ ಕ್ಷಮೆಗೆ ನೋಡೇ ಅಪ್ಪನಾರು ಸಮಸ್ತ ತುಳುವೇರ್ನ ಪರವಾದ ಕ್ಷಮಕ್ಕೆ ಏನು ದಯಬಂಡ ತುಳು ಭಾಷೆ ನಾತಿ ಇಂದು ಮಂತದ್ದು ಪಾಡಿರ ದಯಬಂಡ ತುಳು ಭಾಷೆ ಇತ್ತೆ ತುಂಬೇ ತುಳು ಭಾಷೆಯನ್ನು ಉಪಭಾಷೆ ಪಣದುಲ್ಲೇರು ಕನ್ನಡದಾಗು ನಿಜವಾದ ತುಳು ಭಾಷೆಗೆ ಉಪನ ಇತಿಹಾಸ ಮಾತಾ ಇತ್ತೆ ಹೆಚ್ಚಿನ ವಿದ್ವಾಂಸರನಗಳು ಏರೇಡಕ್ಕೆ ಏನಲ್ಲ ಮಾತಾಡಲಿಕ್ಕೆ ಗೊತ್ತುಂಟು ತುಳು ಭಾಷೆ ನಮ್ಮಂದತ್ತು ಕೇರಳದ ಕಳ್ಳಕೇಳಿ ಇನ್ನು ಕೇರಳದ ಕಲರಿ ಫೈಟ್ ಎಂದು ಬಾರಿ ಮಲ್ಲ ಇತಿಹಾಸ ಅದು ಪೋತುಂಡು ಕೇರಳದಾಗ ಅವು ಏರು ನಾವು ತುಳುನಾಡದ ವಿದ್ಯೆ ಇನಿ ಕಾನ ಕೇರಳದಾಗಲೇ ಪಣಪೇರ ಅವು ತುಳುನಾಡು ವಿದ್ಯೆ ತುಳುನಾಡು ಕಲರ್ ಪೈರ್ ತುಳುನಾಡು ಕಲರ್ ಪೈಟ್ ಅಂಚಿನ ಒಂಜಿ ಇತಿಹಾಸ ಉಪ್ಪನ ನಮ್ಮ ತುಳುನು ಮುಕ್ಕಳು ಇಂಚಮ್ಮ ಅಂತ ಇರೋದ ನಮ್ಮ ಕತೆದಾದ
ಅವೈತೆ ಸದಾನಂದ ಗೌಡರು ಪನ್ನಂಚಿನ ಪಾತ್ರೆಗೆ ರಾಜಕೀಯಬದ್ಧಾದ ಪ್ರತಿಕ್ರಿಯೆ ಉಂಡು ಅಂದ ಪಂಡ ಆರು ಬಿಜೆಪಿ ದಾರಾದ ಅಂಚ ಪಂಡೇರು ರಾಜಕೀಯದ ಕುಮ್ಮಕ್ಕ ಬೇತನ ಒಪ್ಪುಂಡು ತಿರುಚನಂಚಿನ ಬೇಲೆ ಒಪ್ಪುನ ಅವೇ ನಿಕ್ಲೆಗೆ ದಾದಾನ ಪ್ರತಿಕ್ರಿಯೆ ಬರ್ತನ ಎಂಕುಲು ಪಕ್ಕ ತುಳುವೆ ರಾದು ಎಂಕುಲು ವೇ ಪಕ್ಷಡ್ಲ ಜನ್ನಾಗುಲು ಎಂಕುಲು ಬಿಜೆಪಿ ಕಾಂಗ್ರೆಸ್ ಜೆಡಿಎಸ್ ಅಥವಾ ನೆಟ್ ದೇಶದ ಸಾವಿರ ಪಕ್ಷಲುಪ್ಪ ಆ ಪಕ್ಷಗಳು ಎಂಕುಲ ಉದ್ದೇಶ ತುಳು ತುಳು ಭಾಷೆ ಉರಿಯೋಡು ತುಳು ಭಾಷೆ ಬುಲೆಯೋಡು ಲಿಪಿತ ತುಳುನಾಡು ಬುಲೆಯೋಡು ಒಟ್ಟಿಗೆ ತುಳುನಾಡು ಬುಲೆಯೋಡು ಎಂಕ್ಲೆ ಪಕ್ಷದ ದ್ವೇಜಿ ವಾ ಪಕ್ಷನೇ ಬರಡು ತುಳುನಾಡದ ಪಕ್ಷ ಮಂತುಪ್ಪೇರು ಮನ್ಪೇರು ಆಡ ಸಪೋರ್ಟ್ ಮಾಪಾಯಿಗೆ ಎಲ್ಲ ತುಳುನಾಡು ಪಕ್ಷದ ಇಂಚ ಮಲ್ತಿರ್ ಬಂದಾಂಡ ಅವಮಾನ ಮಲ್ತಿರ್ ಬಂದಾಂಡ ಅಕ್ಲೆ ದುರ್ಲೆ ಎಂಕ್ಲು ಹಾಕೋದಂತು ಎಂಕ್ಲು ದ್ರೋಹ ಮಂತೇರು ನಾಡು ತುಳುನಾಡು ಪಕ್ಷ ಮಂತಿದ್ದು ಅಕ್ಲು ಪಕ್ಷ ಮಂತೇರು ಅಕಸ್ಮಾತ್ ಅಕ್ಲು ಪಕ್ಷ ಮಂತೇರು ಮುಕ್ಕುಲ್ಲಕನೆ ಅಕ್ಲ ಮಂತೇರು ಎಂಕ್ಲು ಅಕ್ಲೆಗ್ಲ ಉಲ್ಟಾನೆ ಅವೈತೆ ಸದಾನಂದ ಗೌಡರು ಪರವೂರ್ದಾರ್ದ ಅಲತ್ತ ನಮ್ಮೂರ್ದಾರೆ ಅಂಚ ಅರೇಂದಾದ ನೇರವಾದ ಪ್ರಶ್ನೆ ಮಲ್ತಾರ ಅಂದಿಕ್ಲು ಇಂಚ ಅರ್ನ ಸ್ಟೇಟ್ಮೆಂಟ್ ಕೊರ್ನೈಕ ಅತನ ಅರೇನ ಅತನ ಅರೆಗೆ ಸಂಬಂಧಪಟ್ಟಿನ ರಾಜಕಾರಣ ಸಂಬಂಧ ಎಕಡೆ ಆರ್ನ ಪಿಎಗೆ ಫೋನ್ ಮಂತೆ ಡೆಲ್ಲಿ ಪ್ರತಿಪೇರೆಗೆ ಫೋನ್ ಮಂತೆ ಯಾರು ಪಂಡೆ ರಾರ್ ಅಂಚ ಪಂಡೆರಾಗಿ ರಂದ್ ಪಂಡೆ ಯಾನ್ ಫೇಸ್ಬುಕ್ ಕುಡಿ ಅಂತ ತುಯ್ಯೆ ಇಂಚೆ ಬೈದಿನಿ ಬೋರ್ಡ್ ಅಲ್ಲ ಇರು ಫೇಸ್ಬುಕ್ ತುಳು ವೈರಲ್ ಆತ ಆರು ತುಳು ಭಾಷೆಗೆ ಲಿಪಿಜಿಂದ ಯಾನ್ ಇಂಚೆ ಈತು ಪಿತು ಕೊಡ್ತೆ ಅನು ತುಳು ಲಿಪಿತ ಪುಸ್ತಕ ಮುಜಿ ಸರಿಪೋದು ಕೊಡ್ತೆ ಶೋಭಾ ಕರಂದಲಾಜಿಗೆಲ್ಲ ಕೊಡ್ತೆ ಇಂಚೆ ಕೊಡ್ದಲ್ಲ ಹಾಕಲು ಇಂಚೆ ಯಾಕೆ ಯಾರು ಆರ್ನ ಕುಡಂಜಿ ಪಿ ಏನ ನಂಬರ್ಲ ಕೊರಿಯರು ಯಾನಂಚ ಮಸ್ಸರಿ ಟ್ರೈ ಮಂತೆ ಆರು ಫೋನ್ ರಿಸೀವ್ ಮತ್ತು ಒಂದಿಜ್ಜಾನು ಮತ್ತೆ ಮೇರು ಕೊರ್ಪಿನ ಬಿಡ್ಲಿ SSLC ಬುಕ್ ಕೂಡ ಬೈತುಂಡು ಅವಲ ಕರ್ನಾಟಕ ಸರ್ಕಾರ ಮಾನ್ಯತೆ ಪಡೆದ ನಂಚಿನ ಒಂಜಿ ಬುಕ್ ಆ ಬುಕ್ ಬರೀತೀನಿ ತೂತಿ ಜರ್ ಬಂದ ತುಳು ಅಕಾಡೆಮಿ ಕರ್ನಾಟಕ ಸರ್ಕಾರ ಕೊಡ್ತೀನ ತುಳು ಅಕಾಡೆಮಿ ಕರ್ನಾಟಕ ತುಳು ಅಕಾಡೆಮಿಡೆ ತುಳು ಲಿಪಿತ ಅಂದ ಪ್ರಿಂಟ್ ಬಂತೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಅಕಾಡೆಮಿ ಮಿಕ್ಲೆಗೂ ಗೊತ್ತಿಜ್ಜ ಇತ್ತ ಸದಾನಂದ ಗೌಡ್ರಿಗೆ ತುಳು ಅಕಾಡೆಮಿ ಉಂಡು ಪನ್ಪುಣ ಗೊತ್ತಿಜ್ಜ ತುಳು ಅಕಾಡೆಮಿ ದಾದ ಕೆಲಸ ಅಂತ ಒಂದುಂಡು ಅಲ್ಪ ದಾದ ಒಂದುಂಡು ಪನ್ಪುಣ ಆರೇ ಗೊತ್ತಿಜ್ಜ ಅವೇ ಎಂಕ್ಲೆ ಆರೇನ ಓಟ್ ಪಾರ್ದು ವಿನ್ ಮಲ್ತದೆ ಕೇಂದ್ರ ಸಚಿವೆ ಮಲ್ತದನಿ ಕಾಲಾರ ಮಿತ್ತು ಬದುಕುಲ್ರಿ ಇರ್ತದೆ ನಮ್ಮ ಊರದಾರೆ ನಮ್ಮ ನೀರ್ದಾರೇನೆ ಆಯ್ಕೆ ಮಲ್ತದಿನಿ ಒಂಜೆ ಉದ್ದೇಶ ನಮ್ಮ ಊರಿಗೆ ದಾದಾನ ಸಂಕಷ್ಟ ಬರ್ತಂಡ ಅತಂದ ನಮ್ಮ ಕ್ಲೇ ದಾದಾನ ತೊಂದರೆ ಅಂಡ ಅರ್ನ ಸಪೋರ್ಟ್ ಬೋರ್ಡ್ ಉಂದು ಅಂಡ ಇನಿ ಅವು ಸಂಪೂರ್ಣವಾದ ವಿರುದ್ಧವಾದ ಉಂಡು ನಮ್ಮ ಊರಿಗೂ ಅರ್ನೇರ್ದವರನೇ ತೊಂದರೆ ಒಂದುಂಡು ನಮ್ಮ ತೂಪಿನಕ್ಲು ಪ್ರತಿ ಒಂಜಿ ತುಳುವ ರಾಜಕಾರಣ ಪ್ರತಿಯೊರು ಹಿಡ್ದಲ್ಲ ಆರೊಂದು ಉರಿಯಿಂದ ಪನ್ಪುಣ ಬಿಡ್ಸಿ ನಮ್ಮ ಬೇತೆಕ್ಲು ಪೇಪರ್ ಸ್ಟೇಟ್ಮೆಂಟ್ ಕಡೆ ಸ್ಟೇಟ್ಮೆಂಟ್ ಪೇಪರ್ ಬರ್ತನ ಅಂಚದಾರ ಎಂಕ್ಲೆ ತೆರಿಪ ಗೊತ್ತಾಂಡ ಎಂಕ್ಲೆ ಆಂಡ ಪಿರೋಡ್ದು ನಮ್ಮ ರಾಜಕಾರಣದಕ್ಲೆ ಪಿರೋಡ್ದು ಮಸ್ತನ ಪನ್ಪುಣ ತುಳುತ ವಿಷಯ ದೇಪಂಡ ಈತ್ನೇಟ ನಮ್ಮ ತುಳುನಾಡು ಏರುಪುರ ಸಂಸದರ ಅವಡು MP ಅವಡು MLA ಅವಡು ಪೋತೇರ ಅಕ್ಕಲು ತುಳುಕಾದ ಮಲ್ತಿನಕ್ಲು ಏರ್ಲೆಜ್ಜೇರು ತುಳುಕಾದ ಏರ್ಲ ಈತ್ನೇಟ ಮಲ್ತಿದ್ದೇರು ದೇಪಂಡ ಯಾನು ಬರೆದು ಕೊರ್ಪೇನ ಅಕ್ಲು ಮಲ್ಪೆರಂದಂಡ ಎಂಕ್ಲೆ ತೊಜಿಪೋಡು ಎಂಕ್ಲೆ ಇಂಚೆಂಚ ಮಲ್ತದಂದ ಗೊತ್ತನೆ ಎಂಕ್ಲು ಮಸ್ತ್ ಸಪೋರ್ಟ್ ಕೇಂಡ ಲಾಸ್ಟ್ ಟೈಮ್ ಲಂಚನೆ ಟ್ವಿಟರ್ ಬೇರೆ ಮಲ್ಪನಾಗ ಲಂಚನೆ ಮಸ್ತ್ ಸಪೋರ್ಟ್ ಕೇಂಡ ಏರ್ನಲ್ಲಿ ಸಪೋರ್ಟ್ ತೆಗೆದಿಜ್ ಎಂಕ್ಲೆಗ ರಾಜಕಾರಣವಾದ ಏರ್ನಲ್ಲಿ ಸಪೋರ್ಟ್ ತೆಗೆದಿಜಿ ಬುರ್ತಿ ಎಂಕ್ಲು ಫೇಸ್ಬುಕ್ ವೈರಲ್ ಮಲ್ತ ಎಂಕ್ಲು ಅಲ್ಪ ಅಲ್ಪ ತುಳು ಲಿಪಿತ ಬೋರ್ಡ್ ಪಾರ್ಪೆ ಒಂದೊಂದು ಊರ್ದ ಬೋರ್ಡ್ ಪಾರ್ಪೆ ವೈರಲ್ ಮಲ್ತ ಎಂಕ್ಲೆ ಕೆಲವೊಂದು ರಾಜಕಾರಣ ರಿಕ್ವೆಸ್ಟ್ ಮಲ್ತ ಈ ಊರಿಗೂ ಎಂಕ್ಲು ಇಂಚ ಪಾಡ್ಪವ ಎಂಕ್ಲೆ ಒಂತ ಹೆಲ್ಪ್ ಮಲ್ಪಲೆ ಅಂದ ದೇಪಣ ಒಂಜಿ ಬೋರ್ಡ್ ಪಾಡ್ಪೋಡು ನಾವು ಕುಸಲ್ದ ಬೇಲೆ ಅತ್ತೆ ಬಕ್ಕ ಒಂಜಿ ಪಂಡ ಆ ಊರ್ದ ಪರ್ಮಿಷನ್ ತಿಕ್ಕೊಂಡು ಆ ಏರಿಯಾದ ಕಾರ್ಪೊರೇಟ್ ಪರ್ಮಿಷನ್ ತಿಕ್ಕೊಂಡು ಬಟ್ ಅಲ್ಪ ಬೋರ್ಡ್ ಪಾಡ್ಪೋಡು ಬಂದಂಡ ಐಕ್ ಮಸ್ತ್ ಖರ್ಚಿಲ ಉಂಡು ಅಂಚ ಒಂತ ಹೆಲ್ಪ್ ಕೊರ್ಲೆ ಮಂಡ ಆಟ್ಲ ಈತ್ನ ರಿಪ್ಲೇಜ್ ಶಾಲೆ ತುಳು ಕಲ್ಪವ ಫ್ರೀ ಆದ ಜೋಕ್ಲೆಗ ಐಕಾನ್ ಹೆಲ್ಪ್ ಮಲ್ಪಲೆ ಬಂಡ ಐಕ್ಲೆಜ್ ಎಸ್ಎಂಆರ್ ನಮ್ಮ ತುಳುನಾಡು ಟ್ರಸ್ಟ್ GVS ಉಳ್ಳಲ್ ಮೇರೆ ಕಡೆಕಾದ ನಮ್ಮ ಈ ಸಂಸದರ ಪನ್ನಂಚಿನ ಪಾತ್ರೆಗೆ ಇರ್ನ ಕಡೆತ ಏನಂಚಿನ ಪಾತ್ರೆ ದಾದ ಇರ್ನ ಕಡೆತವ ಈತ ಎಂಕ್ಲು ಕೊರ್ಪುಣತ ದಾಖಲಾರೆ ಕೊರ್ತ ನನ್ನಲಾರೆಗೆ ಬೋಡಿತ ಕೇಂದ್ರ ತೀರಿಲಿ ಇರೇ ಗುತ್ತಿಜ್ಜ ಏಕಲಿಕ್ಕೆ ಆಯ್ಕೆ ಸಂಬಂಧಪಟ್ಟ ವ್ಯಕ್ತಿನಗಳತೆ ಅಂದ ತುಳು ಭಾಷೆಗೆ ಇಂಚೆ ಉಂಡ ಹೆಂಗ್ ಗುತ್ತಿಜಂಡು ಯಾನ್ ತೂಪೆ ತೋಜಲೆ ಬಂದು ಕುಡರಕ್ಕೆ ಏನಾಡು ಎಂಕ್ಲು ಹೋದವ ಎಂಕ್ಲೆ ದಾಂಡ ತುಳುವೇರ್ ಪಂಡ ಅಂಚನೆ ದೇಪಂಡ ಎಂಕ್ಲು ಏಪಲ ತತ್ತದ ಪೂಪುಣಕ್ಲತ್ತು ಎಂಕ್ಲು ಕುಡರ ಪೋದಾರೆಗೆ ಸವಿವಾರ ತೋಜಿಪವ ತುಳುತ ಇಂಚಿಂಚಿನ ಇಂದುಳ್ಳ ಇಂಚಿಂಚಿನ ಕೆಲಸ ಅದನ್ನು ಬಂದು ತೋಜವ ದೇಪಂಡ ಈ ಸರ್ತಿ ಎಂಕ್ಲ ಟ್ರಸ್ಟದ ಸಂಚಾಲಕ ಏನಂಚಿನ ವಿದ್ಯಾಶ್ರೀ ಮೇರೇನು ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿತ ವರ್ಕ್ ಮನ್ಪುಣಕ್ಕೆ ಯಾರೇನು ಅಲ್ಪ ಆಯ್ಕೆ ಮಂತದ ಮೆಂಬರ್ ಮಂತೇರು ಕರ್ನಾಟಕ ತುಳು ಸಾಹಿತ್ಯ ಇಂಚಿತ ಪೂರ ಕೆಲಸ ಪುಣಗ ಆರೆಗೆ ಒಂಜಿ ಕೇಂದ್ರ ತೇರಿ ಅಂಚದ ಪುನಗ ಎಂದುತ್ತೆ ಆರೆಗೆ ಹೆಚ್ಚಿನ ತತ್ತದ ಪಾತೇರಿಯರ ಅದು ಬೋರ್ಡ್ ಬೇಜವಾಬ್ದಾರಿ ಹೇಳಿಕೆ ಕುರಿಯರ ಅದು ಗೊತ್ತಿಜಂದ ಕುರಿಯರ ಗೊತ್ತಿಜಿ ಅರೆಗೆ ಕೊಡೆಕಾದ ಕುಡೊಂಜಾರೆಗೆ ಒಂಜಿ ರಿಕ್ವೆಸ್ಟ್ ಕೊರೊಂದು ಅದಾದ ಪಂಡ ಇರೆ ಗೊತ್ತಿಜಿನ ತೆರಿದು ಕೊರ್ಲೆ ಸ್ಟೇಟ್ಮೆಂಟ್ ತುಳುವೇರ್ನಂದೇನು ಅಪಮಾನ ಲಕ್ಕ వచ్చి ಕೋಪನ್ ಲಕ್ಕ వచ్చి ದಯಪಂಡ ಅಕಲ ಮಿತ್ತು ದುಂಬೆ ತುಳುವೇರಿಗೆ ಬೆಚ್ಚೊಂಡು ಅವರೆಗ್ಲ ಗೊತ್ತುಂಡು ಒಂತ ಟೈಮ್ ಸದಾನಂದ ಗೌಡ್ರೆಗ್ಲ ಗೊತ್ತುಂಡು ತುಳುವೇರ ಆರ್ನ ಮಿತ್ತು ಬೆಚ್ಚೊಂಡು ಗೊತ್ತುಂಡು ಆ ವಿಷಯಗಳು ಅರೆ ಗೊತ್ತುಂಡು ಅದ ಕುಡಲಾತ ಆರ ಎಂದು ಮನ್ಪುಣ
ಪರ್ಪೊಂಜಿ ಅರೆಗನ್ ಮಾತ್ರ ಪನೊಂದುಜ್ಜ ಎಂಗ್ಲ ಪಂಡ ಸರ್ವ ಇರೆಗ್ಲ ತುಲ್ವೆ ಇರೆಗ್ಲ ಮುಲ್ಪಡ್ದ ರಾಜಕೀಯ ಪೋತಿನಕ್ಲು ಓಟು ಇನ್ನಾದ ಏರ್ಪುರ ಪೋತಿರ್ತಲೆ ಅಕ್ಲೆ ಪೂರೆಗ್ಲ ತುಳು ದಾದ ಗೊತ್ತಿಜಿ ಬಂದಾಂಡ ಕೇಂದ್ರ ತೆರಿಯೋನಡ ಎಂಗ್ಲು ಪಂಡ ರೆಡಿ ಇಲ್ಲ ದಾದಪುರ ವಿಷಯ ಡಾಕ್ಯುಮೆಂಟ್ ರೆಡಿ ಇಲ್ಲ ಅಕ್ಕುಲ್ ತೆರಿ ಅಂದ್ರೆ ದಾಲ ಬಾಯಿ ಬತ್ತಿನ ಸ್ಟೇಟ್ಮೆಂಟ್ ಯಾಪಲ ನನ್ನ ಮಿತ್ತು ಕೊರಡೆ ಪನ್ಪುಣಂಜಿ ಲಾಸ್ಟ್ ಒಂಜಿ ಆಕ್ಲೆ ಒಂಜಿ ಪಾತೆರ ದಯಪನ ಏರೆಗ್ಲ ಇತ ತುಳುನಾಡದ ಪ್ರತಿ ಒಂಜಿ ಜನಪ್ರತಿನಿಧಿಗಳು ಅಕ್ಲು ಶಾಸಕರಾದಪ್ಪು ಸಂಸದರಾದಪ್ಪು ಏರ್ಲಾದಪ್ಪು ಪ್ರತಿಯೊಬ್ಬರು ಆ ತೆರಿದು ಕೂರ್ಲಿ ತೆರಿ ಅಂತ ಕೊಡಿದ್ರೆ ದಾದ ಪಂಡ ಒಂಜಿ ಒಂಜಿ ಗಾದ ಕಣ್ಣಾರೆ ಕಂಡರು ಪರಂಪರೆಸಿ ನೋಡು ಅಂಚ ಮತ್ತೆ ತೂದು ಬೊಕ್ಕ ಕೂರ್ಲೆ ಪನ್ಪುಣಂಜಿ ಒಂಜಿ ಪಾತೆರ ಜೈ ಈತನೇ ಟಪಲಘಟ್ಟದ ಈ ಒಂಜಿ ಕಾರ್ಯಕ್ರಮ ತುಯ್ಯರಿ ಇನ್ನಿತ ಈ ಚರ್ಚೆಡೆ ಜೈ ತುಳುನಾಡದ ಅಧ್ಯಕ್ಷರ ಏನಂಚಿನ ಅಶ್ವತ್ಥ ಮೇರೆಂಗಲೊಟ್ಟಿಗಿರ್ತಾರೆ. ಥ್ಯಾಂಕ್ ಯು ಸರ್ ಇರೆಗ್ಲ ಅಂಚನೆ ನಮ್ಮ ತುಳುನಾಡು ಟ್ರಸ್ಟ್ದ ಸ್ಥಾಪನಾಧ್ಯಕ್ಷರ ಏನಂಚಿನ GVS ಉಳ್ಳಲ್ ಇರೆಗ್ಲ ಥ್ಯಾಂಕ್ ಯು. ನೋಡಿದ್ರಲ್ಲ ವೀಕ್ಷಕರೇ, ಸಚಿವರಾದಂತಹ ಕೇಂದ್ರ ಸಚಿವರಾದಂತಹ ಸದಾನಂದ ಗೌಡರವರು ಕನ್ನಡವನ್ನು ಉಳಿಸುವ ನಿಟ್ಟಿನಲ್ಲ, ಕನ್ನಡವನ್ನು ಬೆಳೆಸುವ ನಿಟ್ಟಿನಲ್ಲ, ಅಥವಾ ಕನ್ನಡದ ಮೇಲೆ ಇರುವಂತಹ ಪ್ರೀತಿಯ ನಿಟ್ಟಿನಲ್ಲ ಗೊತ್ತಿಲ್ಲ, ತಮ್ಮ ಮಾತೃಭಾಷೆಯಾದಂತಹ ತುಳುವನ್ನು ಮರೆತು, ತುಳು ಭಾಷೆಗೆ ಲಿಪಿ ಇಲ್ಲ, ತುಳು ಭಾಷೆ ಕನ್ನಡ ಭಾಷೆಯಷ್ಟು ಇತಿಹಾಸವನ್ನು ಹೊಂದಿಲ್ಲ ಅಂತ ಹೇಳುವಂತಹ ವಿರೋಧವಾದ ವಾಕ್ಯವನ್ನು ಕೊಟ್ಟಿದ್ದಾರೆ. ಹಾಗಾಗಿ ಈ ಹೊತ್ತಿನ ವಿಶೇಷವನ್ನು ಇಲ್ಲಿಗೆ ಮುಗಿಸ್ತಾ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ಸ್ಪಂದನ TV.